ಹಾಯ್ ಹಲೋ ನಮಸ್ಕಾರ ವೀಕ್ಷಕರೇ ಇನ್ನಿತ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಯಾನು ಕವಿತಾ ಮಾಣಿ ಎಸ್ ಎಂಕಿನಿ ಬಂಜಿ ನಿಲ್ಕೆ ತೆಲ್ಪುಗ ಪಂದು ಮನ್ಸಾತಂಡು ಯಾನ್ಲ ತೆಲ್ಪೋಡು ಒಟ್ಟಿಗೆ ನಿಖಿಲ್ನ ತೆಲ್ಪವಡು ಸೊ ಇನಿ ನಮ್ಮೊಟ್ಟಿಗೆ ಪಂಟರ್ಸ್ ತುಳು ಕಾಮಿಡಿ ಮೂವಿ ಟೀಮ್ ಮುಲ್ಲೇರು ಸೊ ಮುಕುಲ್ನಟಿಗೆ ಪಾತಿರ್ದು ಬಂಜಿ ನಿಲ್ಕೆ ತೆಲ್ಪುಗ ಒಂದುವೇ ಬರ್ಪಿನ ನವೆಂಬರ್ 13th ಈ ಮೂವಿ ರಿಲೀಸ್ ಆಯರುಂಡು ಅಂಚೆನೆ ಅಕ್ಟೋಬರ್ 15th ಈ ಮೂವಿದ ಟ್ರೇಲರ್ ರಿಲೀಸ್ ಆಯರುಂಡು ಸೊ ಬಲೆ ಅಕ್ಲೆಡ ಪಾತಿರ್ದು ಈ ಮೂವಿದ ಬಗ್ಗೆ ನನಲಾತು ತೆರಿಯೋನ್ಗ ದುಂಬಾದು ಕಾರ್ಯಕ್ರಮಕ್ಕೆ ನಿಮಗೆ ರಜ್ಜನಕ್ಲ ಸ್ವಾಗತ. ನಮಸ್ತೆ. ಸುನೀಲ್ ಕರ್ತಲ ಬೆರುಲ್ಲೇರು ನಮ್ಮೊಟ್ಟಿಗೆ ನಿರ್ದೇಶಕರ್ಲಂದು ಅಂಚೆನೆ ಚಿತ್ರಕಥೆ ಸಂಭಾಷಣೆ ಬೇರ್ನ ಕಥೆನೆ ಒಂಜಿ ಡಿಫ್ರೆಂಟ್ ಆದ ಮೂವಿನ ಕನ್ನದೇರು ಕಾಮಿಡಿ ಮೂವಿಂದೆ ಪನೋಲಿ ಸೊ ಅಂಚಿನ ಒಂಜಿ ಮೂವಿನ ಕನ್ನದೇರು ಇರಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಥ್ಯಾಂಕ್ ಯು. ಎಸ್ ಅಂಚೆನೆ ಈ ಒಂಜಿ ಸಿನಿಮಾದ ಹೀರೋಯಿನಿ ಸಹನ ಉಲ್ಲೇರು ನಮ್ಮೊಟ್ಟಿಗೆ ಇರಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಸ್ ಪಂಟರ್ಸ್ ಎಂಕಿ ಒಂಜಿ ಟೈಟಲ್ ಕೇನ್ನಗನೆ ದಾದಪ್ಪ ಒಂದು ಟೈಟಲ್ ಪಂಟರ್ಸ್ ಪನ್ಪಿನ ಒಂಜಿ ಟೈಟಲ್ ದೀತರತ ಅಂದ್ ಸೊ ಎಂಕು ಒಂಜಿ ಈ ಒಂಜಿ ಕ್ಲಾರಿಫಿಕೇಶನ್ ಕೋರಿಲ್ಲ ಪಂಟರ್ಸ್ ಮೂವಿದ ಒಂಜಿ ಟೈಟಲ್ ದ ಬಗ್ಗೆ ಈಗ ಪಂಟರ್ಸ್ ಪಂಡದಾದ ಮಂಡಿ ಇತ್ತೆ ಇನ್ ಜನರಲ್ ಆದ್ ಒಂಜಿ ಗ್ಯಾಂಬ್ಲಿಂಗ್ ಅಥವಾ ಏನನ ಒಂಜಿ ಇಂಚಿತ್ನ ಬೇಲೆ ಮಲ್ಪೆರತ ಅಕ್ಲಿಗೆ ನಮ್ಮ ಇಂಚ ಬನ್ಪ ಆಯ್ ಮಲ್ಲ ಪಂಟರ್ ಮಾರೆ ಆಯ್ ಮಲ್ಲ ರೌಡಿ ಇಂಚ ಆಡು ಭಾಷೆದ ವರ್ಡ್ ಆಕ್ಚುಲಿ ನಮ್ಮ ಆಡು ಭಾಷೆದ ಅಂತತ್ತು ಬಟ್ ಆಡು ಭಾಷೆದ ವರ್ಡ್ ಲೈಕ್ ಅವು ಸ್ಟೋರಿ ಸ್ಟಾರ್ಟಿಂಗ್ ಒಂದು ಮಲ್ಪನಾಗ ಒಂಜಿ ಒನ್ ಲೈನ್ ಸ್ಟೋರಿ ಇಪ್ಪನಾಗ ಅವು ಆಕ್ಚುಲಿ ಫ್ರೆಂಡ್ ಇತ್ತನ ಟೈಟಲ್ ಅವು ಇಂಕೊಲಿತ್ತೆ ಸ್ಟೋರಿ ಎಂಚೆ ಡಿಸ್ಕಸ್ ಮಾಡ್ಪ ಇಂಕಲ್ ಆಫೀಸ್ ಉಂಟು ಕೋಸ್ಟಲ್ ವುಡ್ ಸಿನಿಮಾಸ್ ಅವ್ಳು ಡಿಸ್ಕಸ್ ಮಾಡ್ಪನಾಗ ಆಯ್ಡ್ ಇತ್ತನ ಟೈಟಲ್ ಆಯ್ ಸ್ಕ್ರೀನ್ ಪ್ಲೇ ಬರೆಯೊಂದಿತ್ತೆ ಆಕ್ಚುಲಿ ಇಂಕುಲು ಅಗಸ್ತ್ಯ ಒಂದು ಸ್ಕ್ರಿಪ್ಟ್ ಆದಿತ್ತುಂಡು ಲಾಕ್ಡೌನ್ ಆಯಿ ಬೊಕ್ಕ ಇಂಕ ಅರ್ಜೆಂಟ್ ಒಂದು 15 days ಫ್ರೀ ಟೈಮ್ ತಿಕ್ಕೊಂಡು ನೆತ್ತು ಲೈವ್ ಫಿಲ್ಮ್ ದಾಲ ಮಲ್ಪೊಡು ಎಲ್ಲೇ ಸಬ್ಜೆಕ್ಟ್ ವೆಬ್ ಲಾಕ್ಡೌನ್ ಡೈನ ಫಿಲ್ಮ್ ಒಂದು ಡೆಫಿನೆಟ್ಲಿ ಲಾಕ್ಡೌನ್ ಡೈನ ಫಿಲ್ಮ್ ಲಾಕ್ಡೌನ್ ಇದು 2.0 ಅನ್ಲಾಕ್ ಅಂದಿತ್ತು ಅಪ್ಪಗ ಕುಡ್ಲಾಡ್ 7 days ಲಾಕ್ಡೌನ್ ಮಲ್ತೇರಿ ಇರಗ್ ನೆನೆಪಿಪ್ಪು ಎಂಕಲ್ ನಾವು ಉಡುಪಿದ ಬಾರ್ಡರ್ 14 days ಲಾಕ್ಡೌನ್ ಒಂದು ಸೀಲ್ ಡೌನ್ ಮಲ್ತೇರಿ ಅಪ್ಪಗ ಇಂಕ ಕುಡ್ಲಾಡ್ದು ಫುಲ್ ಆರ್ಟಿಸ್ಟ್ ಪೂರ ಬರ ಕುಡ್ಲಾಡ್ದು ಮುಲ್ತುಡ್ದು ಬರೋಡೆ ಇಂಕ ಶೂಟ್ ಆಯ್ತ ಸ್ಟಾಪ್ ಅನ್ಕೊಂಡು 2 days ಶೂಟಿಂಗ್ ಸ್ಟಾರ್ಟ್ ಆವಡೈನ ಅಗಸ್ತ್ಯದ ಸೊ ಅವು ಸ್ಟಾಪ್ ಆಗಿ ಕೂಡಲೇ ಒಂದು 15 days ದಾದ ಮಲ್ಪಡೊಂದು ಗೊತ್ತಾ ಒಂದೇ ಸ್ಟಾರ್ಟ್ ಮಲ್ದೇನ ಪ್ರಾಜೆಕ್ಟ್ ಸೊ ಟೈಟಲ್ ರಂಜಿತ್ ಆಚಾರ್ಯ ಅಂದಂಜಿ ಪ್ಲೇ ಮಲ್ದೇರಿ ಕ್ಯಾರೆಕ್ಟರ್ ನೆಟ್ ಆರು ಬರೆಯೊಂದಿತ್ತ ಟೈಟಲ್ ಆಕ್ಚುಲಿ ಎಂಕುಲ್ ಡಿಸ್ಕಸ್ ಮಲ್ಪನಾಗ ಆರು ಬನ್ನಿ ಇಂಚೆ ಒಂಜಿ ಸಬ್ಜೆಕ್ಟ್ ಉಂಡು ಎಂಕೊಂದು ಟೈಟಲ್ ಕೊರ್ಲಿ ಯಾನಾರಿಗೆ ಟೈಟಲ್ ಕೊರ್ದಿತ್ತೆ ಅವೇ ಟೈಟಲ್ ಪಿರಗೆ ಒಂದು ಪಂಟರ್ಸ್ ಮಲ್ದೆನ ಮೂವಿ ಓಕೆ ಯಾನ್ ಎಕಡೆ ಪಂಡೆ ಒಂದು ಕಾಮಿಡಿ ಮೂವಿ ಇಂದು ಪಂಡೆ ಸೊ ಇನ್ನ ಡೈಲಾಗ್ ಒಂಜಿ ಪನೋಡ್ ಎಂಕಿರ್ ಕಾಮಿಡಿದ ಡೈಲಾಗ್ ಅಪಗ ವೀಕ್ಷಕರೆಲ್ಲ ಗೊತ್ತಾಪಣ ಒಂದು ಕಾಮಿಡಿ ಮೂವಿ ಸಖತ್ ಕಾಮಿಡಿ ಉಂಟು ಪಂದೆ ಸೊ ಮಸ್ತ್ ಯುನೀಕ್ ಅಂದಿಜ್ಜಿ ಬಿಕಾಸ್ ಡೈಲಾಗ್ ಹಿಂಗಿರಿಗೆ ಇನ್ ಮಸ್ತ್ ಜನರಲ್ ಐತೆ ನಮ್ಮ ಈನ ತುಳು ಪಾತಿರುವ ಐತೆ ಫ್ರೆಂಡ್ಸ್ ಆವಡ್ ಫ್ಯಾಮಿಲಿ ಆವಡ್ ಎಂಚ ಮೂವ್ ಮಲ್ಪ ಅವೇ ಲ್ಯಾಂಗ್ವೇಜ್ ಇಪ್ಪನ ಅಂಚ ಅದು ಯುನೀಕ್ ಡೈಲಾಗ್ ಅಂದೋಲೆ ಇಜ್ಜಿ ಬಟ್ ಕೆಲವೊಂಜಿ ಸೀನ್ ಇಡು ಒಂಜಿ ಪಂಡ ಒಂಜಿ 4 ಹೀರೋಯಿನ್ ಪಂಡ ಕ್ಯಾರೆಕ್ಟರ್ಸ್ ಬರ್ಪುನ್ ಪೊನ್ನುಲೇನ ಸೊ ಫ್ಲೈಟ್ ಮಲ್ಪನ ಫ್ಲೈಟ್ ಅಂದತ್ ಅವು ಹೀರೋಗು ಅವು ಊಲ ಸಟ್ಟ ಅವರ ಇಜ್ಜಿ ಈನ ಮಲ್ಪರ ಪೋದ್ಲ ಕೆಟ್ಟುನ ಅಂಚಿತ್ನ ಒಂಜಿ ಕ್ಯಾರೆಕ್ಟರ್ ಸೊ ಆ ಒಂಜಿ ವರ್ಡ್ ಯೂಸ್ ಮಲ್ತಂದೆ ಬೇಬಿ ಎಂದೆ ಸೊ ಅವೇ ಒಂಜಿ ಯುನೀಕ್ ಆದ ಸೌಂಡ್ ಹಾಕೊಂಡಿರಿ ಎವ್ರಿ ಸೀನ್ ತು ನಾಗ ಅಣ್ಣನ್ ಮಸ್ತ್ ಫನ್ನಿ ಉಂಡಿರಿ ಈಗ ಎನ್ನು ನಗನೆ ತೆಲ್ಕೆ ಬರ್ಪುಂಡ ಅವು ಬೇಬೆ ಆ ಟೋಂಡ್ ಬರ್ಪುಂಡ ಆಕ್ಚುಲಿ ಬೇಬೆ ನಂಚ ಬರ್ಪುಂಡು ಸೊ ಅವು ಒಂಜಿ ಯುನೀಕ್ ಅಂದೇನುಂಡು ಬಾಕಿದ ಫುಲ್ ಇರೆಗ್ ಪ್ರತಿಯೊಂದು ಡೈಲಾಗ್ಲ ಕಾಮನ್ ಡೈಲಾಗ್ಸ್ ಇರೆ ಕನೆಕ್ಟೆಡ್ ಆಪು ಫನ್ ಮಸ್ತ್ ತುಳುತ್ತ ಇರೆ ಕನೆಕ್ಟೆಡ್ ಆಪು ಫನ್ ಅಂಚನೆ ಬೋಕೆ ನಮ್ಮ ಸಹನ ಫಸ್ಟ್ ಟೈಮ್ ಆಕ್ಟಿಂಗ್ ಮಲ್ತನೆ ಅದಕ್ಕೆ ಸೊ ಎಂಚೆತ್ತೆ ನಿನ್ನ ಎಕ್ಸ್ಪೀರಿಯನ್ಸ್ ಎಂಗ್ ಫಸ್ಟ್ ಒಂದು ಎನ್ನಿದಿಜಿ ಆಡಿಷನ್ ಮೂಲಕ ಸೆಲೆಕ್ಟ್ ಆರೆ ಇಂಚ ಇಜ್ಜಿ ಪಂಡೆಯನು ನಾನೊಂದು ಅಗಸ್ತ್ಯ ಫಿಲ್ಮ್ ಒಂದು ಐಕ್ ಆಡಿಷನ್ ಮಲ್ತಿತ್ತೇರು ಅಲ್ತಿರ್ದು ಬೊಕ್ಕ ಈ ಪಂಟರ್ಸ್ ಫಿಲ್ಮ್ ಅಗಲ ಓಹೋ ಐತ ಬಗ್ಗೆ ಫನಲ್ಲಿ ಒಂಜಿ ಆಡಿಷನ್ ದ ಅಂದೆ ಅವು ಆಕ್ಚುಲಿ ನಾನು ಪಂಡೆ ಇರಿಗೆ ಅಗಸ್ತ್ಯದ ಎಂಕಲು ಫುಲ್ ಪ್ರಿಪ್ರೇಷನ್ ಇತ್ತ ನಾನು ಶೂಟ್ ಸ್ಟಾರ್ಟ್ ಮಲ್ಪನ ಅಂದೆ ಐಕಂದ್ ಮಸ್ತ್ ಜನ ಆಡಿಷನ್ ಮಲ್ತೆ ಎಂಕುಲು ಅಂಚ ಸಹನಲ್ಲ ಅವೇ ಪ್ರಾಸೆಸ್ ಆಡಿಷನ್ ಆದಿತ್ತಂಡೆ ಅಂಡ್ ಐಕಂದ್ ಎಂಕುಲು ಮಾನ್ವಿ ಅಂತ ಅವು ರೆಡ್ ಲ್ಯಾಂಗ್ವೇಜ್ ಫಿಲ್ಮ್ ಇಟ್ಸ್ ಕನ್ನಡ ಅಂಡ್ ತುಳು ಮೂವಿ ಅವು ಕಂಸ ಅಂದ್ ಕನ್ನಡ ಟೈಟಲ್ ಅಗಸ್ತ್ಯ ಅಂದ್ ತುಳು ಟೈಟಲ್ ಇತ್ತಂಡ ಅವು ಮಾಸ್ ಮೂವಿ ಟೈಪ್ ಸೊ ಮಾನ್ವಿ ಸಾಲಿಯನ್ ಅಂದ್ ಬೇತೆ ನನ್ನೋರ್ತಿ ಕನ್ನಡಗ್ ಮೇರು ತುಳುಕು ಲೀಡ್ ಆದ್ ಪಾತನು ಪೂರಲ್ಲ ಅಂಡ್ ಪಂಟರ್ಸ್ ಇರಗ್ ಮ್ಯಾಕ್ಸಿಮಮ್ ರಾಮ್ ಕಾಮ್ ಅತ್ತೊಂದು ರೊಮ್ಯಾನ್ಸ್ ಕಾಮಿಡಿ ಬಂದು ಪಾರ್ಟ್ ಆಫ್ ದ ಫಿಲ್ಮ್ ಅತ್ತೊಂದು ಮೇಜರ್ ಪೋರ್ಷನ್ ಕಾಮಿಡಿ ಟ್ರಾವೆಲ್ ಆಪ್ ನೀರಿಗೆ
ಐಟ್ ಕ್ಯಾರೆಕ್ಟರ್ ಅನ್ನು ಮಾತ್ರ ಬರ್ಪುಂಡು ಹೀರೋಯಿನ್ ಏರಿಯಾಗ ಥ್ರೂಔಟ್ ಮೂವಿ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಒಂಜಿ ಕ್ಯಾರೆಕ್ಟರ್ ಪಿರ ರಿಪೀಟ್ ಬರ್ಪುಂಡು ಆ ಕ್ಯಾರೆಕ್ಟರ್ಗೆ ಬಕ್ಕ ಸಹನಾಗ ಅಪ್ರೋಚ್ ಮಾಡ್ತದ್ದು ಕೇಂಡ ಇಂಚೆ ಉಂಡು ಮಲ್ಪಲೆ ಅಂತ ಬಾರು ಅಂಚ ಪನೋಲಿ ಎಂಚೈತೆ ನಿನಗೆ ಎಕ್ಸ್ಪೀರಿಯನ್ಸ್ ಅಂಚಂಡ ಹಾ ಎಂಕೋ ಫಸ್ಟ್ ಮೂವಿಂದ ಫೀಲ್ ಆತಿಜೆ ಬಿಕಾಸ್ ಫೀಲ್ ಆವನ್ನಕ್ಕೆ ನಾನೊಂದು ರೀಸನ್ ಇಪ್ಪು ಎಂಕುಲು ಆತೆ ಕ್ಲಾಸ್ ಪಾರದು ರುಬ್ಬುದಾರೆ ಪಂಡ ಅಗಸ್ತ್ಯ ಅಡ್ಡು ಆತೆ ವರ್ಕ್ಶಾಪ್ ಆತಿದ್ದಾರೆ ಆಕ್ಟಿಂಗ್ ದ ಬಿಫೋರ್ ಎಂಕುಲು ಶೂಟ್ಗು ಎನ್ನ ಆಕ್ಚುಲಿ ಎಂಕುಲು ಆಕ್ಟರ್ಸ್ ನಕ್ಲೆ ಮಸ್ತ್ ವರ್ಕ್ಶಾಪ್ ದೀಪ ಯಾನ್ ಅವಡೆನ ಡೈರೆಕ್ಷನ್ ಟೀಮ್ ಅವಡು ಫಸ್ಟ್ ಪ್ರಿಫರೆನ್ಸ್ ಒಂಜಿ 15 days ಎಂಕುಲು ಆಕ್ಟರ್ಸ್ ವರ್ಕ್ಶಾಪ್ ಗಿಪ್ಪ ಎಂಕಲ ಸ್ಕ್ರಿಪ್ಟಿಗೆ ಏನ ಕ್ಯಾರೆಕ್ಟರ್ ಉಂಡು ಐತ ಡೈಲಾಗ್ ರೀಡಿಂಗ್ ಪ್ರತಿಯೊಂದು ಲಿಪ್ ಉಂಡು ಐತೆ ಅವು ಮ್ಯಾಕ್ಸಿಮಮ್ ಅವರಿಗೆ ವರ್ಕ್ಶಾಪ್ ಇತ್ತಿರಾರ್ ಅಂಚದವರಿಗೆ ಟೀಮ್ ಫುಲ್ ಟೀಮ್ ಫ್ಯಾಮಿಲಿ ಲಕ್ಕ ಅಂಚ ಫೀಲ್ ಆಯ್ಜಿ ಅಂತ ಪಿದೈದಕುಲುನ್ನತ್ ಸೊ ಇರಿಗೆ ಮಾತೇನೆಲ್ಲ ಪರಿಚಯ ಇತ್ತಂಡ ಅತ್ ಆ ಒಂಜಿ ಶೂಟಿಂಗ್ ಪೋಯೋಕೆ ಎಂಕ್ ಗುರ್ತೈತಿನಿ ಪಂಡೈಟ್ ವಿಘ್ನೇಶ್ ಕುಲಾಲಂದು ಆರೇನೆಲ್ಲ ಅಸೋಸಿಯೇಟ್ ಡೈರೆಕ್ಟರ್ ಬೈದೇರ ಎಂಕ್ ಅಲ್ತಿಡ್ದು ಬೊಕ್ಕಾನೆ ಮಾತೇರ್ನಲ್ಲ ಗೊತ್ತು ಅತಿನೇಟ ಗೊತ್ತು ಎಂಕ್ ಮುಕುಲು ಸುನಿಲ್ ನೆಲ್ಲಿ ಗುಡ್ಡೆ ರಮಣನ್ ನಾಯ್ಕ ಅಕ್ಕಲ್ ಮತ್ತ ಏನ ತೂವೊಂದಿತ್ತೆ ಥಿಯೇಟರ್ ಡಾವಡ್ ಟಿವಿ ಡಾವಡ್ ತೂವೊಂದಿತ್ತೆ ಬುಂಡ ಎದುರೆದುರು ಕಾರ್ಲದಕ್ಕುಲೆ ಅಂಡ ರೇರ್ ತೂತಿಜೆ ನಕ್ಲೇನ್ ಆಕ್ಲೇನ್ ತೂನ ನನ್ನಲ್ಲ ಖುಷಿ ಅಕ್ಕಲ್ ನೋಟ್ ಆಕ್ಟ್ ಮಲ್ಪರೆ ತಿಕ್ಕಿಜಿ ಬಟ್ ಅಕ್ಕಲ್ ನೋಟ್ ಅಕ್ಕುಲ ಬರೊಂದಿತ್ತೇರು ಸೆಟ್ ಎಂಕ್ ದಾಲ ಅಕ್ಕುಲು ನಮ್ಮನಕ್ಕಲ್ನಕ್ಕನೆ ಮಕ್ಕರ್ ಮನ್ಪಿನಿ ಅಂಚ ಜಾಸ್ತಿ ಇತ್ತು ನಂದು ಯಾನೆ ನಿರಿತ್ತಕ ಮಲ್ಲ ಅಕ್ಕುಲ್ ಮಲ್ಲ ಆಕ್ಟರ್ಸ್ ನಕ್ಕುಲು en చెప్పరదా ನಂಚ ದಾಲೆತ್ತಿ ಜಾಕ್ಲೆ ನಾರ್ಮಲ್ ಆದಿತ್ತೆ ಎಸ್ ಕ್ಯಾಮೆರಾ ಫೇಸ್ ಮನ್ಪನದಲ್ಲ ನರ್ವಸ್ನೆಸ್ ಅಂಚದಲ್ಲ ಆಂಡಿ ಫಸ್ಟ್ ಅವು ಏನು ಸುರುಕು ನೆಡ್ದು ಬೊಕ್ಕಲ್ಲ ಆಡಿಷನ್ ಬೊಕ್ಕಲ್ಲ ಎಂಕ ಅವು ಫೀಲ್ ಆತ ಜಾರ್ನ ಪಂಡ ಆರಿಗ್ ಫಿಯರ್ ಆಕ್ಚುಲಿ ಎಂಕಲ್ ಯಾನ್ ಫಸ್ಟ್ ಮಲ್ತೊಂದಿಪ್ಪನಾಗಲ್ಲ ಎಂಕ ನರ್ವಸ್ ಫೀಲ್ ಆದಿತ್ತು ಯಾನ್ ಶಕಲಕ ಬುಂಬುಂಬುಡು ಅರವಿಂದ್ ಅಣ್ಣ ನೋಟ್ ಮತ್ತೆ ಆಕ್ಟ್ ಮಲ್ದೆ ಯಾನ್ ಫಸ್ಟ್ ರಾಜೇಶ್ವರಿ ಮತ್ತ ಐಟ್ ಮಲ್ದೇರು ಅಕಲ್ನ ಫಸ್ಟ್ ಸೀನ್ ಐ ವಾಸ್ ಲೈಕ್ ಎದುರುಡಕ್ಕೂ ಜೋಡು ಡೈಲಾಗ್ ಪನ್ನ ಯಾನ್ ಸ್ಟಕ್ ಅಡಿಗೆ ಸ್ವಿಚ್ ಆಫ್ ಎಂಕುಲು ಕಾಲೇಜ್ ಡ್ಯಾನ್ಸ್ ದ ಮರ್ಲ್ ಬೊಕ್ಕೊಂಜೇನೆ ಗೊತ್ತು ಎಂಕ್ ಬ್ಯಾಕ್ ಸ್ಟೇಜ್ ಪೋಟಿಗೆ ಅಂಡಲ್ಲ ಜನಕ್ಲೆನ್ ತೂನ ದಾದನ ಆಪ್ನೇಜಿ ಪಿರೌಡ್ ಎಂಕ್ ಪೋಟಿಗೆ ಒಂದ್ ಇಪ್ಪುಂಡು ದಾದ ಮಲ್ಪೆನ ದಾನ ಜನಕ್ಲೆಂತು ಎಂಕ್ ಅವು ಏಪ ಎದುರು ಬರ್ಪೆ ಅಪ್ಪ ಎಂಕ್ ದಾಲ ಪಂಡ ಎಂಕ್ ಅವು ಮಸ್ತ್ ಉಂದಾಪ್ನ ಇರಗ್ ಡೈಲಾಗ್ಸ್ ಕೊರಂಡ ಅರೆಗ್ ಯಾನ್ ಆಪೋಸಿಟ್ ಯಾನ್ ಇಪ್ಪ ಯಾನ್ ಪಂಡ ಎನ್ನ ಪಂಡ ಯಾನ್ ಎಂಚ ಆಕ್ಟ್ ಗೆತ್ತೊಂಬೆ ಆತೆ ಫನ್ ಇಪ್ಪ ಸೆಟ್ಟಡ್ ಇತ್ತೆ ಈರ್ ಎನ್ನೊಟ್ಟು ಪಾತ್ರ ಒಂದಲ್ಪ ಇನ್ ಜನರಲ್ ಕಾನ್ವರ್ಸೇಷನ್ ಮಸ್ತ್ ಕೋಜಿ ಅದು ಕಂಫರ್ಟೇಬಲ್ ಆವಡು ಸುರುಕು ಒಂದು ಯಾನ್ ಫನ್ನಿ ಅದಿಪ್ಪ ಆತ್ ಮಸ್ತ್ ಸೀರಿಯಸ್ ಟೈಪ್ ಆತ ಆಕ್ಟಿಂಗ್ ಬತ್ತಿಕೊಳು ಡೈಲಾಗ್ ಬಂತು ಮಣಿ ಪಂದಿಕೊಳು ನಂಚ ದಾಲೇಜ್ ಮೇರೆಗೆ ಯಾನ್ ಎದುರುಡು ತೆಲ್ಪ ಒಂದು ಇಪ್ಪುನ ಆರು ತೆಲ್ಪುಜೇರ ಆರು ಸೀರಿಯಸ್ ಆದ ಡೈಲಾಗ್ ಬಂತು ಅವು ಭಯಂಕರ ಯಾನ್ ತೂತನ ಅರೆಗಪ್ಪ ಸಿಂಗಲ್ ಟೇಕಡಿ ಅವರಿಗೆ ತಂದು ಬಿಡ್ಪೇರ ಒಂಜಿ ಟೇಕಡಿ ಈತೆಲ್ಲೆ ಪೊನ್ನಿರಿಗೆ ಉಲ್ಪರ್ ತಿಕ್ಕೇರಿ ಬಂದು ಅವು ಎನ್ನ ಆರೆ ಆರೆ ವಿಘ್ನೇಶ್ ಕುಲಾಲ್ ಅಂದಲೆ ನನ್ನ ಅಸೋಸಿಯೇಟ್ ಡೈರೆಕ್ಟರ್ ಆರೆ ನಾರ್ಮಲ್ ಪ್ರೋಗ್ರಾಮ್ ಡೆಫಿನೆಟ್ಲಿ ಪಂಡ ಯಾನ್ ಕೊರೋನಾ ಹಾಲಿಡೇಸ್ ದಾದ ಮಾತೆಲ್ಲ ಆಲ್ಮೋಸ್ಟ್ ಸೆಕೆಂಡ್ PUC ಎಕ್ಸಾಮ್ ಲಾದಿತ್ತೆ ದಾದ ಮಲ್ಪುನಿ ಇಲ್ಲಡ್ಕೊಲು ಒಂದು ಟಿಕ್ ಟಾಕ್ ಮಲ್ತೊಂದಿತ್ತೆ ಜಾಸ್ತಿ ಟಿಕ್ ಟಾಕ್ ಸ್ಟಾರ್ ಅಂದತ್ ಒಂದಿತ್ತೆ 3K ಫಾಲೋವರ್ಸ್ ಇತ್ತೇರು ಅಂಚ ಐಡ್ ಬೊಕ್ಕ ಆರು ವಿಘ್ನೇಶ್ ಕುಲಾಲ್ ಪಂಡತೆ ಅಸೋಸಿಯೇಟ್ ಆರು ಐಟ್ ಟಿಕ್ ಟಾಕ್ ಅಂದು ತೂಯಿನದ್ದ ಪಂಡ ಟಿಕ್ ಟಾಕ್ ಆಕ್ಟಿಂಗ್ ಮಸ್ತ್ ವ್ಯತ್ಯಾಸ ಉಂಡು ಐಟ್ ನಮಕ್ 0.51 ಅಂಚ ದಿಯರ್ ಆಪುಂಡು ನಮಕ್ ಬೊಕ್ಕ ಎಂಕ ಐಟ್ ಲಂಚೇನೆ ಹೊರ ತುಯ್ಯಂಡ ಹೊರಟೆ ಮಲ್ತದವಡು ರಡ್ ಮುಜ್ ಟೇಕ್ದೆ ತೊನ್ನೆಜಿ ಐಟ್ಲ್ಯಾನ್ ಪಂಡ ಎಡ್ಡೆ ಬತ್ತಿಜಿ ಪೊರ್ಲು ಬತ್ತಿಜಿ ದಾಲೆಜ್ಜಿ ಹೊರಟ್ಟೆ ನೀವು ಬತ್ತಿಜಿ ನೆಕ್ಸ್ಟ್ ಬೇತೆ ಸಾಂಗ್ ಅಂಚ ಅಂಚ ತೂದಲೆತ್ತೇರೆ ನಾನು ಪಂಡ ಮಲ್ಪು ನಾ ಅಂದ್ ಕೇಂಡೇರು ಇಲ್ಲಡೊಂಚೂರು ಎಂಕ್ ಇಲ್ಲ ಎಂಕಲ್ಲ ಪಂಡ ಮೇರ್ನ ಫಸ್ಟ್ ಅಪ್ರೋಚ್ ಮಲ್ತದ ಎಂಕುಲ್ ನಾಳೆನ ಆಡಿಷನ್ ಮಲ್ತ ಆತನ ಮೇರ್ ಅಜ್ಜಿಲ್ಲ ಅಡವಲ್ಲ ಇತ್ತೇರು ಆಯ್ತಾ ನಡುಟ್ಲ ಎಂಕುಲ್ ನಾಳೆನ ಆಡಿಷನ್ ಮಲ್ತದ ಆತಂಡು ವಿಷಯ ಪಂಡ ಲಾಸ್ಟ್ಗೆ ಎಂಕ್ಲೆಗ್ ಊಲ ಸ್ಯಾಟಿಸ್ಫ್ಯಾಕ್ಷನ್ ಆಯ್ತು ಮಕ್ಕ ವಿಘ್ನೇಶ್ ಪಂಡ ಯಾರು ಪಂಡೇರು ಆರು ಇಲ್ಲಡು ಪ್ರಾಬ್ಲಮ್ ಆವನಂದುಲ್ಲೇರು ಸೊ ಎಂಕ್ಲೆಗ್ ಎಡ್ಡೆ ಆರ್ಟಿಸ್ಟ್ ಅಂದ ತಿಕ್ಕನಾಗ ಎಂಕುಲು ಯಾನ್ ಲಾರ್ಲ ಇಲ್ಲಗೆ ಪೋಯ ಪೊಪ್ಪ ಮಾಡ ಎಂಕುಲು ಪಾತೆರ್ದು ಬೊಕ್ಕ ದಾಲ ಪ್ರಾಬ್ಲಮ್ ಇಜ್ಜಿ ಇಂಚ ಉಂಡು ಎಂಕುಲ್ಲೆ ಸೋಪ ಎಡ್ಡೆ ಬರ್ಪುಂಡು ಪ್ರಾಜೆಕ್ಟ್
ಬೊಕ್ಕಾಕುಲು ಖುಷಿ ಆಯ್ತು ಬೊಕ್ಕ ಅಲ್ಲ ಪಾತ್ರ ಕ್ಯೂರಿಯಾಸಿಟಿ ಪಲ್ಲೆ ಪಲ್ಲೆ ಪಂಡೆಂಕಲ ಜಾಯಿಂಟ್ ಫ್ಯಾಮಿಲಿ ಒಂದಿನದ ಬೊಕ್ಕ ಏರ್ಲ ಆ ಫೀಲ್ಡ್ ಡಿಜ್ಜೇರ್ ಆಕ್ಟಿಂಗ್ ಫೀಲ್ಡ್ ಎಂಕ್ ಸಡನ್ ಬತ್ತ ಈತ ನಮಕ್ ಗೊತ್ತಿಪ್ಪುಂಡು ಆಕ್ಟಿಂಗ್ ಪಂಡ ಏತ ಫಿಲ್ಮ್ಗ್ ಪೋಡ್ ಪಂಡ ಏತ್ ಬಂಗ ಬರೋಡು ಅವ್ ಮಾತ ಗೊತ್ತಿ ಅಕ್ಲೆಗ್ ಪಂಡ ಅತ್ತೊಂಜಿ ಗೊತ್ತಿಪ್ಪುಜಿ ಐಟೆನ್ ಯಾನ್ ಸುರೂಕು ಕಾಲ್ ಮೇರ್ ವಿಘ್ನೇಶ್ ಕುಲಾಲ್ ಮಲ್ತಿ ಕೂಡ್ಲೆ ಯಾನ್ ಫಸ್ಟ್ ಕಾಲ್ ಮಲ್ದಿನ ಚಿಕ್ಕಾಗ ಪ್ರಶಾಂತ್ ಸಾಲ್ಯನ್ ಬಂದೇನ ಚಿಕ್ಕ ಅರೆ ನಾನು ಪನೋಡೆ ಪುದರ್ ಬಂದೇವ ಅನ್ಪದೆ ಪಂಡ ಚಿಕ್ಕ ಎಂಕ್ ರಡ್ಜನ ಚಿಕ್ಕನಕಲು ಅಂಚಾರೆ ಫೋನ್ ಮಲ್ತ್ಪಂಡ ಅರೆ ಗೈಟ್ ಮಾತ ಇಂಟ್ರೆಸ್ಟ್ ಜಾಸ್ತಿ ಆರು ದುಮ್ಮು ಎಲ್ಲೆ ಕ್ಯಾರೆಕ್ಟರ್ ಮಲ್ದೆ ಅರೆ ಖುಷಿ ಆಯ್ತು ನಮ್ಮ ಮಗಲ್ ಪನೊಂದುಲ್ಗಳ ಪಂಡ ಇತ್ತ ಏರುಲ್ಲೇರು ಒಂದಿನದ ಜಾಯಿಂಟ್ ಫ್ಯಾಮಿಲಿ ತೂವರ ತಿಕ್ಕುಲೆ ಬಂಗ ನನೊಂದಿನದ ಯಾನಂಡು ಎನ್ನ ವೈಫ್ ಅಂಡ್ ಜೋಕುಲ ಅಂಚೆನೆ ಪುಂಜ ಜಾಸ್ತಿ ಆ ಟೈಮ್ ಅಣ್ಣನ ಮಗಲೇನು ಎನ್ನ ಪೊಪ್ಪಲ ಸಪೋರ್ಟ್ ಮಲ್ಪೇರ ಅಣ್ಣ ಎನ್ನ ಚಿಕ್ಕನಾತ್ ಇಜ್ಜಿ ಸಪೋರ್ಟ್ ಅಯ್ಯೋ ಕರೆಕ್ಟ್ ಪಂಡಿ ಕೂಡ್ಲೆ ಆರ್ ಇಲ್ಲಡ್ ಮಾತ ಪಂಡದು ಪೊಪ್ಪಡ ಪಂಡದು ಮಾತ ಅಂದ ಇವಕ್ಕ ಮುಕುಲ್ ಇಲ್ಲ ಬರ್ನಾಗ ಇಲ್ಲಡ್ ಒತ್ತೊಂದು ಆದಿತ್ತು ನೋಡ್ರಿ ಬೊಕ್ಕ ಮುಕುಲ್ ಪಂಡಿ ಬೊಕ್ಕ ನಾನಲ್ಲಿ ಒಂಚೂರು ಹೋಪ್ಸ್ ಬರ್ತೇನೆ ಎರದಿತ್ತರ ಮಿನಿ ಶೂಟಿಂಗ್ ಟೈಮ್ ಏರು ನಮ್ಮ ಡೈರೆಕ್ಟರ್ ಕಾಮಿಡಿ ಕಾಮಿಡಿ ಆದಿತ್ತು ಸೆಟ್ ಕಾಮಿಡಿ ಆದಿತ್ತು ಕಾಮಿಡಿ ದಾದನ ಒಂದು ಇನ್ಸಿಡೆಂಟ್ ಪಾನೋಲಿ ಅಂಚಿನ ಕಾಮಿಡಿ ದಾದನ ಆದಿತ್ತು ಸೆಟ್ ಕಾಮಿಡಿ ಪಂಡ ಎಂಕ್ ಬೊಕ್ಕ ಅಕುಲೆಗ್ ಪಣ ಮಸ್ತ್ ಇತ್ತನ್ ಸೀನ್ ಎಂಕ್ ಒಂಜಿ ಆತೊಂಜಿ ಇತ್ತಿಜಿ ಆರೇನೊಂಜಿ ನೀರು ನೂಕುನ ಸೀನ್ ಇತ್ತು ಆರೊಂಜಿ ಬೂರ್ದೇರ ನೀರು ಪಂಡ ಒಂಜಿ ಎಲ್ಲಿ ಆ ಸೀನ್ ಇತ್ತಂಡ ಅರೆ ನೀರು ನೂಕುನ ಯಾನು ಕೆರೆಕ್ ಯಾನು ಪಂಡ ಯಾರು ಪಂಡಿರತ್ತೆ ಯಾರು ಫನ್ನಿ ಆದಿದ್ದಾರೆ ಯಾನ್ ಇನ್ವಾಲ್ವ್ ಆದಿತ್ತೆ ನೂಕುದೆ ಪಂಡ ನಿಜ ಪುರ್ತೆ ನೂಕುದಾರೆ ಅಂಚ ಒಂಜಿ ನೀರು ಊರಿ ಬೊಕ್ಕದಾರೆ ಏನೋದಿತ್ತೆ ಅವು ಆಕ್ಚುಲಿ ಶೂಟ್ ಮಲ್ಲ ರಾಮಸಮುದ್ರ ಅಂತ ಕಾರ್ಲಾಡ್ ಎಂಕಲು ಶೂಟಿಂಗ್ ಕಾರ್ಕಳಡೆ ಆತೀನಿ ಕಾರ್ಲಾಡ್ ಹೋಲ್ ಫಿಲ್ಮ್ ಇರಗ್ ಕಾರ್ಲದನೇ ಸ್ಟೋರಿ ಆವರಬಹುದು ಕಾರ್ಲ ಬಿಡುದು ಬೆತ್ತೆ ಪೋಪ್ನ ಪ್ರಮೇಯನೇ ವೈಜಿ ಏನು ಇರಗ್ ಓಪನ್ ಆನಗ ಮೂವಿ ಐಟ್ ಇರಗ್ ಒಂದು ಬತ್ತೆ ಬಡ್ಪುಂಡು ಒಂದು ಕಾರ್ಲಾಡ್ ನಡಪನ ಸ್ಟೋರಿ ಕಾರ್ಲಾಡಿ ಪುನ 4 ಜನ ಇಂಚ ಬತ್ತದೇ ಬಡ್ಪುಂಡಿರಿ ಸೊ ಕಾರ್ಲಾಡಿ ಶೂಟ್ ಮಾಡು ಹೋಲು ಬೇತೆ ನೀರು ನುಕ್ಕುನೈತ ಅವೇ ಫನ ಇತ್ತಾರೆ ಅವು ಆಕ್ಚುಲಿ ಮೂವಿಡ್ ಓಪನ್ ಶಾರ್ಟ್ ಅವು ಬ್ರೇಕಪ್ ಸೀನ್ ಆಕ್ಚುಲಿ ಮೂವಿಡ್ ಸ್ಟಾರ್ಟ್ ಆಪನು ಬ್ರೇಕಪ್ ಸೀನ್ ಹಿಡಿದು ಮೂವಿ ಸೊ ಆಯ್ತಾ ಬ್ರೇಕಪ್ ಸೀನ್ ಅದ ಉಂಡು ಲಾಸ್ಟ್ ಆರೇನ ಪನ್ನೊಂದು ಡೈಲಾಗ್ ಸೀರಿಯಸ್ ಆದ್ ಏನಾಯ್ತು ಏನ ಫನ್ನಿ ಪಾಟ್ರ ಹೋದ್ದು ಕೆಟ್ಟಿಸ್ ಆದ್ ಯಾರು ಯಾರು ಯಾನ್ ಬಂದ್ಪೆ ಬೇಬಿ ನನ್ನ ಒಂದು ಬುಡ್ದು ಪೇಡ ನೆಕ್ಕೆ ಲಾಗಿ ಸೈಪೆ ಈ ಏನ ಸೈಪುನು ಯಾರೇ ನುಗ್ಗಬಾರ್ದು ಪೋಸ್ ಇಲ್ಲ ಅಂಚಿತ್ನ ಶಾರ್ಟ್ ಅವು ಓಪನಿಂಗ್ ಡೇ ಪ್ಲೇ ಆಪುಂಡಿರಿ ಮೂವಿದ ಹೊರಗೆ ನೂಕದೇರು ಯಾಕೆ ಗೊತ್ತುಂಡು ಬಗ ಚೆಂಡಿ ಅಂಡ ಕಾಸ್ಟ್ಯೂಮ್ ಅತ್ತೆ ಮಲ್ಪೋಡು ಸುರುಕು ನೂಕುನಾಗ ಪುಡ್ತು ನುಕ್ಕಿರ ಆ ಶಾರ್ಟ್ ಡೇ ಬೂರ್ದು ವ್ಯಾನ್ ಅದಾಗನೆ ಪೋತು ಶಾರ್ಟ್ ಬಟ್ ಏನ್ ಬ್ಯಾಲೆನ್ಸ್ ಮಲ್ತೆ ನೆಕ್ಸ್ಟ್ ಶಾರ್ಟ್ ನೂಕ್ಕಿರ ಫುಲ್ ಏನು ಉಲೈ ಬೂರಿ ನೀರಿಗೆ ಬೂರಿ ಐಟ್ ಎಂಕ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆಸಂ ಪೊಣ್ಣಲ್ನ ಕೈಟ್ ನನೊಂದು ಶಾರ್ಟ್ ಇತ್ತು ಬ್ರೇಕಪ್ ಐಟ್ ಒರ್ತಿ ಹಾಕುದಲು 2 ನಿಮಿಷ ಎಂಕ್ ದಾಳಕ್ಕೆ ಎಂದಿಜ್ಜಿ ಮೈ ಅಂದ್ ಬಂತು ಆರ್ ಪಾಪ ಆರ್ಟಿಸ್ಟ್ ಪ್ರೀತಿ ಅಂದ್ ಆರ್ ಬಂಡ ಸಾರಿ ಸರ್ ಆರ್ ಬಂಡ ದಾಳಕ್ಕೆ ಏನು ಜಮ್ಮ ಪೋಲೆ ಮಲ್ಲ ಐತಿ ಪಂಡ ಅವು ಬೂರ್ದು ನೀರಾಗ ಅವು ಇತ್ತೆ ಡಬ್ಬಿಂಗ್ ಕಾಪಿ ಉಂಡು ಐಟ್ ಕೇನ್ ನೋಡಿರಿ ಪಟ್ಟ ಅಂದ್ ಅವು ಒರಿಜಿನಲ್ ನೀರಿಗೆ ಇಂಪ್ಯಾಕ್ಟ್ ಉಂಡು ಮಸ್ತ್ ಉಂಡು ಇರಿಗೆ ಹೋಲ್ ಮೂವಿ ಇಂಚಿತ್ನಾನೇ ಸೀಕ್ವೆನ್ಸ್ ಇಂಚಿತ್ನಾನೇ ಕಾಮಿಡಿ ಇಪ್ಪು ನೀರಿಗೆ ಒನ್ಲೈನ್ ಸ್ಟೋರಿ ಅಂಚ ಸುನೀಲ್ ನೆಲ್ಲಿಗುಡ್ಡೆ ಅಂದ್ಲೇರು ತೆಲಿಕೆದತ್ತಿನಲ್ಲಿ ಕಾರ್ಲದ ಇರಿಗೆ ಅಂದೆ CPL ರಮಾನಂದ್ ನಾಯಕ್ ಸುನೀಲ್ ಅಕಲ್ನ ಬಿಡಿ ಅಕಲ್ ಬತ್ತಿ ಬೊಕ್ಕ ಅವು ವೈಬೇ ಬೇತೆ ಕಾಮಿಡಿದ ಅವು ಆರ್ ಆಕ್ಚುಲಿ ಎಂಕುಲು ಪಂಟರ್ನಾಕ್ಲಿಗೆ ಎಂಕುಲು ಪೂರ ಏನೇನ ಮಲ್ಪ ಎಂಕುಲು ಮಲ್ಪಾರ ಅವು ಇಟ್ಲ ಸಕ್ಸಸ್ ಆವಂದೆ 4 ಜನ ಕೈ ಬಿಡ್ದಿಪ್ಪ ಅದು ಎಂಕುಲು ಒಂಜಿ ಪ್ರೊಫೆಷನಲ್ ಆವಡ್ ನಾನು ನೆತ್ತ ಬಗ್ಗೆ ಟ್ರೈನಿಂಗ್ ಎತ್ತು ನೋಡೊಂದು ಪಿದಾಡ್ನ ಆರ್ನಾಡಿಗೆ ಆರ್ನೊಂಜಿ ಕ್ಯಾರೆಕ್ಟರ್ ಬುಲೆಟ್ ಬಾಬು ಅಂತ ಹೈ ಕ್ಯಾರೆಕ್ಟರ್ ಆರ್ನೊಂಜಿ ಮಲ್ಲ ಪಂಟ್ರು ನಮ್ಮನ ಕಾರ್ಲ ಏರಿಯಾದ ಅಂಚಿತ್ನ ಕ್ಯಾರೆಕ್ಟರ್ ಆರ್ನ ಸೊ ಅಡಿಗೆ ಪೋಪುನು ಎಂಕುಲು ಆರ್ನಾಡಿಗೆ ಅವು ಕಾಮಿಡಿ ಎಂಕು ಫಸ್ಟ್ ಡೇ ಶಾರ್ಟ್ ಮಾಂಜ ಅಂದು ಶೂಟ್ ಮಾಲ್ತೆ ಎಂಕುಲು ಕಂಡಾಡು ಬರ್ಸ ಬರೊಂದುಂಡು ಬಂಡೆ ಈತೆ ಬರ್ಸ ಉಂತಿಜೀಡ ಬರ್ಸಡೆ ಶೂಟ್ ಮಲ್ಪ್ಯಾನ್ ಒಂಜ ಉಂತೋಡು
ಇದನ್ನು ಬರ್ಸ ಬರ್ತನೆ ಬರ್ಸಡೆ ಶೂಟ್ ಒಂದು ಕ್ಯಾಮ್ರಾ ದೀಯರೆ ಡಿಒಪಿನಕ್ಕಳು ಕೊಡೆ ಮಲ್ಲ ಮಲ್ಲ ಕೊಡೆ ಇತ್ತು ಕ್ಯಾಮ್ರಾ ದೀದ್ ಬಿಡಿಯರೆ ಅವು ಬರ್ಸಡೆ ಶಾರ್ಟ್ ಅವು 6 ಟ್ರೈನಿಂಗ್ ಎತ್ತನಿಪ್ಪನಾಗ ಎದುರು ಬಲೆ ಏನಾನ ಒಂದು ಶಾರ್ಟ್ ಉಂಡವು ಎದುರು ಏಕ್ ಕದಮ್ ಆಗಿ ಅಂತ ಅವು ರಾಮ್ಜ ಬತ್ತದು ಪುಡ್ತದು ಆರ್ನ ಬೆರಿಕ್ ಕಾರ್ ಕೊರ್ದು ಏಕಮ್ಮ 6 ತಿರ್ತಿಪ್ಪೇರು ಕಂಡದ ಪುಣಿ ಪೂಜೆರಿಗೆ 6 ಬಸಕ್ಕ ಅಂದ ಕಂಡಡು ಇಂದು ಕೆಸರ್ಗ್ ಸುಮ್ಮನ ಬೂರ್ ನಾವು ಶಾರ್ಟ್ ಅವು ದೂರ ಹಿಡ್ದೀತಾರೆ ಆಕ್ಚುಲಿ ಕ್ಯಾಮರಾ ಟೆಲಿಬಾರ್ದು ದೂರ ಹಿಡ್ದೀತೀರಿ ಇಂಕ್ಲಿಗೆ ತೆಲ್ಪರ ತಡೆತಂಡ್ರ ಸುಮ್ಮನಾಗ ಬಂದು ನೋಡಿ ಆರ್ಟ್ಸಪ್ ಆರ್ಟಿಸ್ಟೇ ಅವರು 2-3 4 ಸರ್ತಿ ಕೆಸರು ಗಂಜನೆ ಬುರ್ದು ಟೇಕ್ ಮಾಡ್ದೇರ ಅವು ಇಡೀ ಇನ್ಸಿಡೆಂಟ್ ಎಂಕೊಲ್ ಇತ್ತೆ ಫಿಲ್ಮ್ ತೋಜಾಯ ಸುರುಕು ಒಂಜಿ ರಿವ್ಯೂಗೆ ತೋಜಾವತ್ತ ಆ ಸೀಕ್ವೆನ್ಸ್ಗೆ ಮಾತ್ರ ಬುರ್ದು ತೆಲ್ದೇರು ಆಡಿಯನ್ಸ್ ಸೊ ಮಸ್ತ್ ಜಾಲಿ ಮಲ್ತದು ಮಸ್ತ್ ಎಂಜಾಯ್ ಮಲ್ದನ ಫಿಲ್ಮ್ ಸೊ ಹೋಪ್ ಆಡಿಯನ್ಸ್ ಎಂಜಾಯ್ ಅನ್ಪೇರಂದು ಎಸ್ ಒಂಜಿ ಕಾಮಿಡಿ ಮೂವಿ ಆಯ್ನ ಹಿಡ್ದು ನಮ್ಮ ಒಂಚೂರು ಕಾಮಿಡಿ ಪಾತೆರ್ಗ ಬಂದು ಡೆಫಿನೆಟ್ಲಿ ಸೊ ಇರ್ನ ಬಗ್ಗೆ ಎರಡಕ್ಕೆ ಏನ್ ಬ್ಯಾನ್ ಅರ್ನ ಬಗ್ಗೆ ಎರಡಕ್ಕೆ ಏನ್ ಬ್ಯಾನ್ ಸೊ ನಿಕಲ್ ಆನ್ಸರ್ ಬಂದ್ಪೋಡ್ ನೆಕ್ಸ್ಟ್ ಎಸ್ ಎರಡ ಫಸ್ಟಿಗೆ ಏನಂದ ಕನ್ನಡ ನಮ್ಮ ಹೀರೋಯಿನ್ ಮಸ್ತ್ ಮೇಕಪ್ ಮಲ್ತೊಂದಿತ್ತೇರು ಸೆಟ್ಟೆಡ್ ಅಂದಾತ ಇಜ್ಜ ಬುಕ ಮೇಕಪ್ ಆರ್ಟಿಸ್ಟ್ ದೀಕ್ಷಾ ಅಂದುಲ್ಲೇರು ಮ್ಯಾಕ್ಸಿಮಮ್ ಪೂರ ಜನ ಕ್ಲಾರೆ ಮೇಕಪ್ ಮಲ್ಪನ ಅಂಡ್ ಮೇಲ್ಡ ಆತ್ತದಲ್ಲ ಹೆವಿ ಮೇಕಪ್ ತುತ್ತಿಜಾನ್ ಒಂಜಿ ಲೈಟ್ ಸಿಂಪಲ್ ಬಾಡೊಂದಿತ್ತನ ಗೊತ್ತು ಅಂಡ್ ಓಪನಿಂಗ್ ಶಾರ್ಟ್ ದ ಮತ್ತೆ ಆರೇ ಮಲ್ದನ ಮೇಕಪ್ ಅವು ಆಯ್ತಾ ಲಕ್ಷ್ಮಿ ಟೀಚರ್ ಅಂದುಲ್ಲೇರು ಸಾರಿ ಯಾರೇಗೊಂದು ಕ್ರೆಡಿಟ್ ಪೋಡ್ ಆರ್ ಮಸ್ತ್ ಒಟ್ಟಿಗೆ ಬರೋಂದಿತ್ತೇರು ಮೇರ್ನೊಟ್ಟಿಗೆ ಶೂ ಇರೆಗೊಂತರ ವಿಯರ್ಡ್ ಕೇನು ಮೋಲ್ ದಾನ್ ಇತ್ತಲ ಟೀಚರ್ ಪಂಡ ಎನ್ನ ಪ್ರೈಮರಿದ ಮ್ಯಾಮರ್ ಪ್ರೈಮರಿ ಇಪ್ಪುನ ಟೀಚರ್ ಇಂದೇ ಪನ್ಪುರತ್ತೆ ಆಲ್ಮೋಸ್ಟ್ ಐಟ್ ಬೊಕ್ಕೆಂಕುಲು ಹೈಸ್ಕೂಲ್ ಪೋಯ್ ಬೊಕ್ಕ ಒಂಚೂರು ಮ್ಯಾಮ್ ಅಂಚ ಮಾತ ಪಾಂಡೆ ಸ್ಟಾರ್ಟ್ ಮಾಡ್ದೆ ಅಂಡ್ ಹೆಂಗ್ ಕಿತ್ತೆಲ್ಲ ಟೀಚರ್ ಇಂದೇ ಬಂದು ಲಕ್ಷ್ಮಿ ಟೀಚರ್ ಎವಡೆ ಊಟ ಬಣ್ಣ ಮುಕ್ಕುಲ್ ಅವೇ ಬಂತು ಲಕ್ಷ್ಮಿ ಟೀಚರ್ ಯಾರು ಬೈದ್ದೀರಾ ಅಂಚ ಟೆಂಬರ್ನ ಬಗ್ಗೆ ಕೇನ್ಗ ನಮ್ಮ ಡೈರೆಕ್ಟರ್ ಒಂಜಿ ಸೆಟ್ಟೆಡ್ ಮಸ್ತ್ ಸ್ಟ್ರಿಕ್ಟ್ ಆದಿತ್ತೇರ್ ಅಂದಾತ ಇಜ್ಜಿ ಅಂಚೆತ್ತಿಜೇರ ಅದಂತ ಊನನೆ ಗೊತ್ತ ಯಾನ್ ನೆರ್ಪನ ಬುಡಿ ಯಾನ ಎರಗ್ಲ ಹರ್ಟ್ ಮಲ್ತ ಬಾತರ್ನ ಗೊತ್ತೇ ಇಜ್ಜಿ ಆಕ್ಚುಲಿ ಒಂಜಿನದ ಹರ್ಟ್ ಮಲ್ತಂಡ ಅವಳು ವರ್ಕ್ ಆಪುಜಿ ಹೆಂಗ್ ಗೊತ್ತುಂಡು ಆಕ್ಚುಲಿ ಯಾನು ಪ್ರಿನ್ಸಿಪಲ್ಸ್ ಯಾನು ಫಾಲೋ ಮಾಡ್ನ ಪ್ರಿನ್ಸಿಪಲ್ಸ್ ಅವು ಒಂಜಿ ಇರೆಗಿತ್ತೆ ಏನಂಡಲ್ಲ ಒಂಜಿ ಅವ್ಲು ಬೇಲೆ ಆಯ್ಜಿ ಆ ಸ್ಪೀಡ್ ಆಯ್ಜಿ ಆ ಲೈಟ್ಸ್ ಪೋಂಡು ಯಾ ಕ್ಯಾಮರಾ ಲೇಟ್ ಅಂಡ್ ಇರ್ ಹರ್ಟ್ ಆದ ಒಂಜಿ ಪಾತಿರಿ ಎರಡ ಅವಳು ಬಾಕಿ ದಕ್ಕಲ್ನ ಹರ್ಟ್ ಆದ್ ಮೂಡ್ ಆಫ್ ಆಪಣವಿನ ಇರಗ್ ಬೇಲೆ ಆಪುಜಿ ಇರಗ್ 1 hour ಲೇಟ್ ಅಂಡಲ್ಲ ಆ ಶಾರ್ಟ್ 5 ನಿಮಿಷ 10 ನಿಮಿಷ ಎಂಚಿಗೆ ಎಪ್ಪೋಡ್ ಬಂದು ಹಿಂಗ್ ಗೊತ್ತಿಪ್ಪುಂಡು ಸೊ ಯಾನ್ ಆ ಡಿಲೇನು ಪೂರ ಕ್ಯಾಲ್ಕುಲೇಟ್ ಮಲ್ತೊಂದಿ ಒಂದಿಪ್ಪೆ ಅವರ ಸ್ಟಾರ್ಟ್ ಅಂಡ ಅಟಕ ಟಕ ಆದ್ಬಿಟ್ಟು ನಂದು ಕೋಪ ಪುರ ದಾಲ ಬಾರೊಂದಿತ್ತುಂಡು ಉಳ್ಳಾಯಿ ಇಜ್ಜಿ ಪಂಡ ಅಂಚತ್ ಯಾನ್ ಮ್ಯಾಕ್ಸಿಮಮ್ ಕೋಪ ಗೆಪ್ಪುನ ಎಂಕಲ್ನ ಅಸೋಸಿಯೇಟ್ ಡೈರೆಕ್ಟರ್ ವಿಘ್ನೇಶ್ ಅಂದುಲ್ಲೆ ಆರಡ ಮಾತ್ರ ಅರಕ ಮನೆ ಪಂದಾರ ಸೀದಾ ಹೋಪೆ ಪಂಡ ಇಜ್ಜಿ ಆಕ್ಚುಲಿ ಮಸ್ತ್ ಯಾನ್ ತೋಪವ ಜಂಚ ಎಕ್ಸ್ಪ್ರೆಸ್ ಮಲ್ಪುಜಿ ಫೀಲಿಂಗ್ಸ್ ಓಲ ಕೋಪಲ ಇತ್ತನ ಏನಲ್ಲ ಮಸ್ತ್ ಕ್ಲೋಸ್ ಇತ್ತನ ಮಾತ್ರ ಅಂಡ್ ಸಟ್ಟಡ್ ಮತ್ತೆ ಇಂಕ ಅವು ಫಸ್ಟ್ ದಿಂಚಲ ಅವು ಶಕಲಕ ವಾ ಮೂವಿ ಮಲ್ತಂಡಲ್ಲ ಸಟ್ಟಡ್ ಎರಡಲ ಪಾತ್ರನ ರ್ಯಾಶ್ ಆದ ಅವು ಮತ್ತೆ ಗೊತ್ತೇ ಇಜ್ಜಿ ಯಾನ್ ಆಯ್ನಾತ್ ಕೂಲಿಪ್ಪರ ಟ್ರೈ ಮಲ್ಪ ಎಸ್ ನನ್ನ ಸೆಟ್ಟಡ್ ಸಿಕ್ಕಾಪಟ್ಟೆ ತಿನ್ನೋನಿತ್ತನೆ ಏರ್ ಈರಾರ ಯಾನ ತಿನ್ಪುನ ಗೊತ್ತುಂಡಾಕ್ಲೆ ಇಲ್ಲ ತಿನ್ಪುನ ಇಟ್ಟು ರಡ್ಜಲ್ ನಿಜ್ಜಿ ಭಯಂಕರ ತಿನ್ನೋನಿತ್ತೇರ ಇಜ್ಜಿ ಅಪಂಡ ಏತ್ ಬೋರ್ಡ್ ಆತೆ ಇರೆಗ ಮಾತೆರ್ನ ಉನಸು ಅವು ಏತ್ ತಿನ್ನಾಂಡಲ್ಲ ಎಂಕಲ ಹೊರ ಫಸ್ಟ್ ನೆಟ್ಟೆಪ್ಪ ಪಂಡ ಎಂಗ್ಲ ಒಂಜಿ ತುತ್ತಾನಾಗ ಬಾಕಿದಾಗ್ಲ ಪತ್ತ ಆತ ಮೇಲೆ ಇರುವೇ ಇರ್ಲ ಮೆಲ್ಲ ಬೊಕ ಇರೆಗ್ ಬೇರ್ನ ಬಗ್ಗೆ ಪನೋಡುದು ಪಂದಾಂಡ ಒಂಜಿ ದಾದಾಂಡ ಒಂಜಿ ಸೀಕ್ರೆಟ್ ಉಂಡ ಅನ್ನ ಬಗ್ಗೆ ಗೊತ್ತಿಜ್ಜನ ಸೀಕ್ರೆಟ್ ಯಾನ ಬಗ್ಗೆ ಬಂಗ ಸೀಕ್ರೆಟ್ ಅರೆ ಗೊತ್ತಿಪ್ಪರ ಸ್ಪೆಷಲ್ ಸೀಕ್ರೆಟ್ ಎಂದು ಪಂಡ ಇಜ್ಜ ಅವು ಆ ಜನ ಬರ್ಪುಂಡ ಆ ಜನಕ್ಕೆ ಕೆಲವು ಗೊತ್ತಿ ಸೀಕ್ರೆಟ್ ಅತೆ ಸೀಕ್ರೆಟ್ ಅತೆ ಅದು ಇರೆ ಗೊತ್ತಾಪುಂಡತೆ ಅವಳು ನಮ್ಮ ಸೆಟ್ಟೆಡ್ ಮಾತೆಲ್ಲ ಒಟ್ಟಿಗೆ ಪುನಗ ಛೆ ಈ ಜನದ ಒಂದು ಸೀಕ್ರೆಟ್ ಗೊತ್ತಾಂಡಿ ಇಂಕ ವಾರಿ ಬಂಗ ಬಂಗನ ಅಂಚ ಅನ್ನ ಸೀಕ್ರೆಟ್ ಗೊತ್ತು ನಿರಿಗೆ ಅನ್ನ ಇಜ್ಜಿ ಅಂತಾರೆ ಪಾಡಿ ಸ್ಪೆಷಲ್ ಟ್ಯಾಲೆಂಟ್ ಅಂಚಿನ ಪುರ ದಾಲೆಜ್ಜೆ ಸ್ಪೆಷಲ್ ಟ್ಯಾಲೆಂಟ್ಸ್ ಅಂದ್ ಬಣ್ಣ ಟ್ಯಾಲೆಂಟ್ ಹೆವಿ ಉಂಡು ಪಂಡ ಇದ್ರೆ ಆಕ್ಟಿಂಗ್ ಪ್ರಿಫರೆನ್ಸ್ ಕೊರ್ಪಾರು ಯಾ ಆಕ್ಟಿಂಗ್ ಮಾತ್ರ ಈಗ ಬಾಡಿ ಲ್ಯಾಂಗ್ವೇಜ್ ಬರ್ಪುಂಡು ವಾಯ್ಸ್ ಬರ್ಪುಂಡು ಪ್ರತಿಯೊಂಜಿಲು ನೋಟೆಲ್ಲ ಕೌಂಟ್ ಆಪುಂಡು ಅವರಿಗೆ ಪ್ರತಿಯೊಂಜಿಲು ಉಂಡು
ಸರಿಗೆ ಒಂಜಿ ಕ್ಯಾರೆಕ್ಟರ್ನ ಇತ್ತೆ ಗೊತ್ತು ಜಾರ್ನ ಎಕ್ಸ್ಪೀರಿಯನ್ಸ್ ಕಮ್ಮಿ ಬಟ್ ಒಂಜಿ ಕ್ಯಾರೆಕ್ಟರ್ನ ಎಂಚ ಮಲ್ಪೋಲಿ ಪಂಡ ಅರೆಗೆ ಒಂಜಿ ಬೇಸಿಕಲಿ ಇರೆಗೆ ಪಂಡಯವ ಅವೇನ್ ಮಸ್ತ್ ಬೇಗ ಗ್ರಾಸ್ ಮಲ್ಪೇರ್ ಅಂದೇನುಂಡ ಮಸ್ತ್ ಇರೆಗೆ ಕಲ್ಪನಾ ಕೆಪಾಸಿಟಿ ಮಸ್ತ್ ಉಂಡು ನನಂಜಿ ಬೇರಿತ್ತೆ ನಮ್ಮ ಮೂವಿ ಶೂಟಿಂಗ್ ಒಂದಿಪ್ಪುಂಡು ಟೇಕ್ ಅನ್ ಪನ್ಪೇರು ಸೊ ಜೋರು ತೆಲ್ತಿನ ಅಂಚಿನದಲ್ಲ ಸೀನ್ ಉಂಡೆ ಅವು ಯಾನ ತೆಲ್ತನ ಉಂಡೆ ಓಡಾಯ್ನಾತ್ ಆರವೇ ಯಾರು ತೆಲ್ತಿ ಪಕ್ಕ ಪನ್ಪೇರು ಅಲ್ಲಿ ಆರು ತೆಲ್ಪೋನೆ ನಾನು ಬುಡೊಂದಿಚ್ಚೇರಿ ಅನ್ಸತ್ ಆರ್ ಮಲ್ಪನ ಆಕ್ಟಿಂಗ್ ತೂದು ನಿಕ್ಲೆದಲ್ಲ ಜೋರು ತೆಲಿಪರೆ ಬರ್ತೇನೆ ಬೂರ್ದು ತೆಲ್ತಿನಂಚಿನದಲ್ಲ ಇನ್ಸಿಡೆಂಟ್ ಆತಂಡ ಇಜ್ಜಿ ಅಂಚದಲ್ಲ ಇಜ್ಜಿ ಬಟ್ ಇಂಕ್ ಯಾನು ಮೋಸ್ಟ್ಲಿ ನಾನೊಂಜಿ ಗಂಟೆ ಬಂದಾಡಿ ಇಡೀ ಪಿಕ್ಚರ್ ಬಂತ ತೋಜುಂಡು ಪ್ರತಿ ಸೀನ್ಲ ಈ ರಿವೀಲ್ ಮಲ್ಪ ಒಂದಿಲ್ಲ ಅದೊಟ್ಟು ಬಟ್ ಕೆಲವೊಂದು ಸೀನ್ಸ್ ಉಂಡು ಅವ್ಳು ಎಂಜಾಯ್ ಅದೇ ಕೆಲವೊಂದು ಸೀನ್ಸ್ ಉಂಡು ಐಟ್ ಎಂಕ್ ಪಂಡ ನೀರು ಪಾಡ್ನ ಒಂಜಿ ಸೀನ್ ಉಂಡು ಮಿಡ್ಲಿಡ್ ಪಂಡ ಕನಗಾಟ್ ಒಂದಿಪ್ಪು ಎಂಕ್ ಮೇರ್ ಬಾರ್ಪುನ ಅಂಚಿತ್ನ ಒಂದು ಸೀನ್ ಉಂಡು ಅದಕ್ಕೆ ಎಂಕ ಕಣ್ಣು ಮುಚ್ಚೊಂದೆ ಇಂಚಿಟ್ ಮಾತ ಜೆತ್ತಿಪ್ಪೇರು ಎಂಕ ಕಣ್ಣು ಮುಚ್ಚೊಂದೇ ತೆಲಿಕೆ ಬರೊಂದು ಲೈಟ್ ಸೊ ಇರಗಿಂಚಿನದಲ್ಲ ಆತನ ಇನ್ಸಿಡೆಂಟ್ ಅನ್ನ ಆಕ್ಟಿಂಗ್ ತೂದು ಭಯಂಕರ ತೆಲ್ತಿನೋ ಅವೇ ಎಂಕಲ್ನ ಆಲ್ಮೋಸ್ಟ್ ರಜಂತ ಆಕ್ಟಿಂಗ್ ಇತ್ತು ನಂಗೆ ತಾಲ ಆರೆ ಏತ್ನ ಕಾಮಿಡಿ ಮಾಡ್ತಾನೆ ನಂಗೆ ಮಂಡೆಗೆ ಪೋಪ್ ಜೊನ್ನಿನದ ಅದು ಇಂಚ ಯಾನ್ ಆಕ್ಟಿಂಗ್ ಎನ್ನ ನೆಟ್ಟೆಪ್ಪ ಯಾನವೇ ಬೊಕ ಪಿದೈ ಬರೋಡ ಎನ್ನ ಆಕ್ಟಿಂಗ್ ಮುಗಿಯೋಡ ಬೊಕ್ಕ ತೆಲ್ಪ ಅರ್ಥಾಂಡ ನೆನಪಾಂಡ ಟೇಕಡಾಂಡ ಇನಾಲ್ ಇಪ್ಪರಾರ ರಡ್ಜನಲ್ಲ ಸೀಕ್ರೆಟ್ ಮಾತ್ರ ಬುಡ್ದು ಕೊಡ್ಜಾರು ಅಂಚಿನ ಸೀಕ್ರೆಟ್ ಓಕೆ ಅಂಚಣ್ಣದಾಲ ಸಿಂಗಿಂಗ್ ದಾಲ ಅಂಚಿನದಲ್ಲ ಉಂಡೆ ಒಂಚ ಪದ್ಯ ಮನೋಲಿ ಆತೆ ಬೋವರ್ ಆಪಿನ ಕೊಂಚಿ ಸಾಂಗ್ ಪನ್ಪುಜಿರಾರು ಎಂಕ್ ಯಾನ್ಕೆಂದಿ ಜಪ್ಪ ಎಸ್ ನನ್ನ ನೆಕ್ಸ್ಟ್ ಟ್ರೈ ಮಲ್ಪುಗ ಪಂಡ್ರೆ ನೆಕ್ಸ್ಟ್ ಕಲ್ತದ ಟ್ರೈ ಮಾಡ್ತಾರೆ ಎಸ್ ಸೆಕೆಂಡ್ PUC ಅದು ಡೈರೆಕ್ಟ್ ಮೂವಿಗೆ ಬರ್ತಾರೆ ಅದು ನೆಕ್ಕದು ಮುದಾದಲ್ಲ ಟಿಕ್ಟಾಕ್ ಬುರ್ದು ದಾದಲ್ಲ ಸ್ಪೆಷಲ್ ದಾಲ ಮಲ್ತೊಂದಿತ್ತು ಟ್ರೈನಿಂಗ್ ಸ್ಟಾರ್ಟಿಂಗ್ ಬೈದಿನೇ ಮೂವಿಗೆ ಡೈರೆಕ್ಟ್ ಚಾನ್ಸ್ ಮಾರು ಇದು ಬಂಗ ಬರುಡ ಅಪ್ಪುಂಡು ಅವೇ ಪಂಡೆರೆ ನಡಲ ಅದೇ ಪಂಡ ಚಾನ್ಸ್ ಇಂಚಿನ ಚಾನ್ಸ್ ಏರೆಗ್ಲ ತಿಕ್ಕುಜಿ ಇದು ತೂಪುನಕ್ಲೆ ಸುಲಭ ಫಿಲ್ಮ್ ಪೋಯಲ್ಲ ಮಲ್ಲೆಜ ಏತ್ ಬಂಗ ಮತ್ತು ಪೋಯಲ್ಲ ಅಲೆಗೆ ಗೊತ್ತವು ಅಂಚೆಪ್ಪುನಾಗ ಎಂಕೊಂಜಿ ಬತ್ತಿನೇ ಎಂಕ್ ದಂಕರ್ ಎಷ್ಟ ಎತ್ತಿಜಿ ಅಕ್ಸೆಪ್ಟ್ ಮಲ್ತ ಅಂಚೆ ಈತೆ ಮೂಲ್ಕುಲು ಒಂದೇನು ಇಂಟರ್ವ್ಯೂ ಎಸ್ ಸಿನಿಮಾಡದಲ್ಲ ಸಾಂಗ್ಸ್ ಅಂಚದಲ್ಲ ಉಂಡೆ ಇಜ್ಜಿ ಸಾಂಗ್ಸ್ ಪಾಡ್ದಿಜ್ಜಿ ಪಂಡ ಇರೇ ಗೊತ್ತುಂಡು ಈತೆ ಸಾಂಗ್ಸ್ ಪಾಂಡ ಮೂವಿದ ಲೆಂತ್ ಒಂಜಿ ನಮನ ಆತತ್ ಜಾಸ್ತಿ ಆಪುಂಡು ಮೇಯ್ನ್ ಅಂಡ್ ಒಂಜಿ ಕಮರ್ಷಿಯಲ್ ಎಲಿಮೆಂಟ್ ಎಂಕುಲು ಸಾಂಗ್ಸ್ ಪಾಡೋಡು ಅಂಡ್ ಐತ ಸ್ಟೋರಿ ನೀಡ್ ಇತೆರೆಗ ಅವು ಸ್ಟೋರಿ ನೀಡ್ ಇತ್ತಂಡ ಇರೆಗ ಸಾಂಗ್ ಪಾಡೋಲಿ ಆ ಸ್ಟೋರಿ ಎಂಕೋಲ್ಲ ಅವು ನೀಡ್ ಅಂದಿ ಎನ್ನಿಜಿ ಬೊಕ್ಕ ಕಾಸ್ಲ ಕಮ್ಮಿ ಇತ್ತು ಬಜೆಟ್ ವೈಸ್ ಇರೆಗ ಒಂಜರ ಗಂಟೆದ ಸಿನಿಮಾ ವೆಬ್ ಮೂವಿ ಅಂದೇ ಡಿಸೈನ್ ಮಲ್ದನ ಮೇಜರ್ ಅದು ಇರೆಗ ಸ್ಟೋರಿ ಲೈನ್ ಟ್ರಾವೆಲ್ ಮಲ್ಪಾರ್ನೆ ಇರೆಗ ಬೊಕ್ಕ ಕಾಮಿಡಿ ಮಲ್ಪಾರ್ನೆ ಇರೆಗ ಸ್ಕ್ರಿಪ್ಟೆಡ್ ಆತೆ ಜಾಗ ಇಪ್ಪನ ಈತೆ ಕುಲ್ಲಾದೊಲಿ ಸ್ಟಾರ್ಟಿಂಗ್ ಒಂಜಿ ಡ್ಯೂಯೆಟ್ ಮಿಡ್ಲ್ ಒಂಜಿ ಡ್ಯೂಯೆಟ್ ಸಾಂಗ್ ಕುಲ್ಲಾದೊಲಿ ಬಟ್ ಇಂಕ ಅವು ತಾಲ ನೀಡ್ ಅಂತ ತೋಜ್ಜಿಂಡು ಅಂಡ್ ಆಬ್ವಿಯಸ್ಲಿ ಒಂಜಿ ಸಾಂಗ್ ದಾಂತನ ಸಿನಿಮಾ ಮಲ್ಪೋಡು ಆಟ ಅಂಚೆ ಇತ್ತಂಡು ದಾನೆ ಆಪುಜಿಂದು ಸಾಂಗ್ ಬೋರ್ಡ್ ಅಂದ ಇಜ್ಜಿ ಇತೆಂಕುಲು ಅದರ್ ಲ್ಯಾಂಗ್ವೇಜ್ ಸಿನಿಮಾ ತುಪ್ಪ ಬೇತೆ ಕೈದಿ ಅಂದ್ ಮತ್ತೆ ಸಿನಿಮಾ ಬರ್ತಂಡ ಸಾಂಗ್ ಹಿಂಗೆ ತಾಲ್ ಇಜ್ಜೆ ಸೊ ಎಂಕ್ ಇನ್ಸ್ಪೈರ್ ಕೆಲವೊಂದು ಇನ್ಸ್ಪೈರ್ ಆಪ ನಮ್ಮ ಐಕೆ ಒಂದು ಮೂವಿ ವಿತೌಟ್ ಸಾಂಗ್ ಮಲ್ತು ತೂಪೆ ಅಕ್ಸೆಪ್ಟ್ ಮಲ್ಪೇರ ಜನ ಅಂದು ಆಡಿಯನ್ಸ್ ಅಕ್ಸೆಪ್ಟ್ ಮಲ್ಪೇರು ಕಂಟೆಂಟ್ ಎಡ್ಡಕೊಂಡ ಡೆಫಿನೆಟ್ಲಿ ಆಡಿಯನ್ಸ್ ಎಂಜಾಯ್ ಮಲ್ಪೇರ್ಬೇಕು ಅಕ್ಸೆಪ್ಟ್ ಮಲ್ಪೇರು ಎಸ್ ನಾನು ಆಲ್ರೆಡಿ ಪೋಸ್ಟರ್ ರಿಲೀಸ್ ಆತಂಡ ಸೊ ಟ್ರೈಲರ್ ಏಪ ಅಂದ್ ಜನಕ್ಕೆ ಒಂದು ಕ್ಯೂರಿಯಾಸಿಟಿ ಉಳ್ಳೇರು ಸೊ ಟ್ರೈಲರ್ ಡೆಫಿನೆಟ್ಲಿ ಅಕ್ಟೋಬರ್ 15 ಟ್ರೈಲರ್ ಬಿಡ್ಪ ಅಂಡ್ ಟೀಮ್ ಅವೇ ಮಸ್ತ್ ಹಾರ್ಡ್ ಟ್ರೈ ಮಲ್ತಂದು ಬಿಕಾಸ್ ಎಂಕುಲು ಡೇಟ್ ಅನೌನ್ಸ್ ಮಲ್ತಾ ಆತಂಡು ಅಂಡ್ ಪೋಸ್ಟ್ ಪ್ರೊಡಕ್ಷನ್ ಒಂಜಾತ್ ಬೇಲೆ ಐತೆ ಡೇ ಅಂಡ್ ನೈಟ್ ಎಂಕುಲು ಸ್ಟುಡಿಯೋ ಡೇ ಇಪ್ಪುವ ಮ್ಯಾಕ್ಸಿಮಮ್ ಸ್ಟುಡಿಯೋ ಡೇ ಇಪ್ಪುವ ಆಯ್ತ DI ಆಯ್ತ BGM ವರ್ಕ್ ರೆಫರೆನ್ಸ್ ಅವು ಒಂದು ಮಲ್ತೊಂದೇ ಇಪ್ಪುವ ಎನಿ ಟೈಮ್ ಅಂಡ್ ಬೆಸ್ಟ್ ಕೊರೋಡು ಪಂತ್ನ ಹಠ ಸೊ ಐಕೋಸ್ಕರ ಮಸ್ತ್ ತಯಾರಿ ಯಾವೊಂದುಂಡು ಅಕ್ಟೋಬರ್ 15 ಪ್ರಾಮಿಸ್ ಅಂದತ್ತು ಬಟ್ ಬುಡ್ಪ ಟೀಮ್ ದಕ್ಲೊಂಜಿ ಎನ್ನೊಂದು ಅಕ್ಟೋಬರ್ 15 ಬುಡ್ಕ ಆಕ್ಲ ಐಟ್ ಒಂಜಿ 20-25 ಡೇಸ್ ದ ಗ್ಯಾಪ್ ಉಂಡು ಯಾವು ಇಜ್ಜಂಡೈತೆ 2 month 3 month ಬಿಫೋರ್ ಬುಂಡಲ ಅವು ಅದಗ ಇರು ಕೂಡ ರೀಪ್ರಮೋಟ್ ಮಲ್ತೊಂದಿಪ್ಪೋಡು ಅಪಗ ಬತ್ತಿ ಕೂಡಲೇ 1 month or 15 days ಇರೆಗ ಅವು ಅದಗ ಒಂಚೂರು ಟ್ರೆಂಡಿಂಗ್ ಡಿಪ್ಪುಂಡು ಅದಗ ಇರೆಗ ಫಿಲ್ಮ್ಗೆ ಹೈಪ್ ತಿಕ್ಕು ಅಂದ್ರೆ ಡೆಫಿನೆಟ್ಲಿ ಫಿಲ್ಮ್ ರಿಲೀಸ್ ಆಪ್ 13 ಗಂದು
ಸೊ ಡಿಲೇ ಮಲ್ತದ್ದು ಬಿಡ್ಕವಂತ ಪ್ಲ್ಯಾನ್ ಅಟಮುಟ್ಟ ಇಂಚ ಪ್ರಮೋಷನ್ ಸಾವಂದೆ ಪೋಪುಂಡು ಆಬ್ವಿಯಸ್ಲಿ. ಮತ್ತೆ ನಮ್ಮೊಟ್ಟಿಗೆ ಅಸೋಸಿಯೇಟ್ ಡೈರೆಕ್ಟರ್ ಆಯ್ನಂಚಿನ ವಿಘ್ನೇಶ್ ಕುಲಾಲ್ ಜಾಯ್ನ್ ಆತಿರು. ಆರ್ಲ ಮಸ್ತ್ ಪಾತೆರ್ಬೇರಿಗೆ ಸಿಕ್ಕಾಪಟ್ಟೆ ದಾದ ಕಾಮಿಡಿಲ ಮಲ್ಪೆರಿಗೆ ಸೊ ಅರ್ಡಲ ಪಾತೆರ್ಗ ಬಲೆ ಎಸ್ ಇರೆಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ದುಂಬಾದು. ಎಸ್ ಇದು ಮಸ್ತ್ ಕಾಮಿಡಿ ಮಲ್ಪರಿಗೆ ಅಂದೆ ಕ್ಯಾಮರಾದ ಪಿರೋ ಮಾತ್ರ ಎದುರು ಕಮ್ಮಿ ನಮ್ಮ ಸಹನ ಪಂಡೇರು ಇನ್ನ ಬಗ್ಗೆ ಮಸ್ತ್ ಪನೊಂದಿತ್ತೇರು ಅಂಚಾದ ಯಾನು ಮಸ್ತ್ ಕಾಮಿಡಿ ಮಲ್ಪರನಂತೆ ಮಲ್ಪಾರೆ ಕಾಮಿಡಿ ಅವೇ ಬನ್ನಿ ನಾನು ಕ್ಯಾಮರಾದ ಪಿರೋ ಗಮ್ಮತ್ ಪಾತ್ರ ಎದುರು ಬಾರಿ ಕಮ್ಮಿ ಬಕ್ಕ ಒಂಜಿ ಮೇಜರ್ ವಿಲನ್ ಮೇನ್ ವಿಲನ್ ಮಲ್ದನ್ ಮೇರ್ ಮಲ್ತಿನಿ ಬೇರೆ ಲೀಡ್ ವಿಲನ್ ಮಲ್ದನ್ ಮೇರ್ ಎಂಚೆತ್ತನ ಸರ್ ಇನ್ನ ಎಕ್ಸ್ಪೀರಿಯನ್ಸ್ ಬರ್ಲಾಗಿತ್ತಲ್ಲ ಪಂಡ ಮಗಲ 4 ಜನ ಪಂಟರ್ಸ್ನ ಮಗಲ ಎದುರಿಸವನ ಹಂಟರ್ ಒಂದೊಂದು ಕ್ಯಾರೆಕ್ಟರ್ ಮಲ್ದನ್ ಸೊ 2 ಗ್ಯಾಂಗ್ ಪಂಟರ್ ಗ್ಯಾಂಗ್ ಬಕ್ಕ ಹಂಟರ್ ಗ್ಯಾಂಗ್ ಇಲ್ಲ ನಂಚನ ಸ್ಟ್ರಿಕ್ಟ್ ಇಪ್ಪೇರಂತೆ ವಿಲನ್ ಭಯಂಕರ ಸ್ಟ್ರಿಕ್ಟ್ ದಾಯಮಂಡ್ 4 ಜನರಲ್ಲಿ ಬೆಸ್ಟ್ ಓದಿಯತಿನ್ ಹಾಕೋನ ತಿನ್ಪುನ ಗೊತ್ತಾವುಜು ಮಾತ್ರ ಆಕ್ಚುಲಿ ಬಕ್ಕೊಂಜಿ ಪನ್ನೋಡು ಮೇಡಮ್ ಆಕ್ಷನ್ ಎಂಕುಲು ಆಕ್ಚುಲಿ ಪ್ಲಾನ್ ಮಲ್ದಿಜ ಆಕ್ಷನ್ ಒಂಜಿ ಬಿಟ್ಟು ಎಲ್ಲೇ ಫೈಟ್ ಸೀನ್ ಕ್ಲೈಮ್ಯಾಕ್ಸ್ ಒಂಜಿ ಎಡ್ಡೆ ಫೈಟ್ ಸೀನ್ಗೆ ಇದೆ ಎಂಕುಲು ಮೇಜರ್ ಆಕ್ಷನ್ ಇರಗ್ ಪನೋಲಿ ಎಡ್ಡೆ ಒಂಜಿ ಆಕ್ಷನ್ ಸೀಕ್ವೆನ್ಸ್ ಪಂಡ ನ್ಯಾಚುರಲ್ ಅದು ಕಂಪೋಸ್ ಅಂದ ಮತ್ತೆ ಕೆಲವರಿಗೆ ಮತ್ತೆ ಮುಲ್ತುರ್ದು ಬ್ಲಡ್ ಮತ್ತೆ ಎತ್ ನ್ಯಾಚುರಲ್ ಪಂಡ ಪೆಟ್ಟು ತಿನ್ನಾಗನೆ ಗೊತ್ತಾಯ್ತು ಕಂಡಪಟ್ಟ ನ್ಯಾಚುರಲ್ ಸಮ ತಿಂತ ಸಮ ತಾಗದು ಒಂಜಿ ಪೋಸ್ಟರ್ ತಿಯೆ ಐಟ್ ನಮ್ಮ ಸ್ಲೇಟ್ ಬತ್ತ ಒಂದೊಂಜಿ ಪಿಕ್ಚರ್ ಉಂಡು ಸೊ ದಾದೈತ ಒಂದು ಪಂಡದು ಆಕ್ಚುಲಿ ಮೂವಿಡ್ ಬರ್ಪುನ ಸೀಕ್ವೆನ್ಸ್ ಅವು ಈತ 4 ಜನ ಪಂಟರ್ ನಕುಲ್ ಅಂದ್ ಈತ ಪಂಡತ್ 4 ಕ್ಯಾರೆಕ್ಟರ್ಸ್ ಅಂದ್ 4 ಕ್ಯಾರೆಕ್ಟರ್ ನ ಪುದರಿಂಜ ಚೆಂಡೆ ಬೊಬ್ಬೆ ಅವಿಂಚಿನ ಪೆಟ್ ಕಮ್ಮಿ ಬಕ್ಕ ಗಾಲಿ ಆಯ್ತು ದಾದ ಸೀಕ್ರೆಟ್ ಪೆಟ್ ನೇಮ್ ಗೊತ್ತಂಡೆ ಈತೆ ನಮ್ಮ ಏನ ಬನ್ಪೈತೆ ಈ ಕ್ರಿಮಿನಲ್ಸ್ ಗೊಂಜಿ ಪುದಾರ್ ಕೊರ್ನಾಗ ಪೊಲೀಸ್ ಅಲಿಯಾಸ್ ಕೊರ್ಪೆರ ಅಕಲ್ನ ಅಡ್ಡ ಪುದಾರ್ ಮುಕ್ಕುಲು ಮಲ್ಪಂದನ ಬೇಲೆಜ್ಜಿ ತೂಂದನ ಸ್ಟೇಷನ್ ಬಂಡ ಪೂರಲ ಸ್ಟೇಷನ್ ಉಲೈ ಬಾಡ್ದು ಸರಿ ಮೊಕಲ ಪೊಲೀಸ್ ದಾಕಲ ಹಾಕು ಸೊ ಆ ಥೀಮು ಬರ್ಪುನ ಮೂವಿಡ್ ಬರ್ಪುನ ಥೀಮ್ ಅವು ಪಂಟರ್ಸ್ ಅಂಚ 4 ಜನ ಒಂಜಿ ರಮಾನಂದ್ ನಾಯಕ್ ಜೋಡ್ ರಸ್ತೆ ಬಕ್ಕ ಯಾನ್ ಬಕ್ಕ ರಂಜಿತ್ ಆಚಾರ್ಯ ಬಕ್ಕ ಪ್ರವೀಣ್ ಜಿ ಆಚಾರ್ಯ ಅಂದ 4 ಜನ ಲೀಡ್ ಕ್ಯಾರೆಕ್ಟರ್ ಎಂಚೆತ್ತು 4 ಜನನು ನಿಭಾಯಿಸೋನ ಮುಂಚಿನಂಜಿ ಸತ್ಯ ಅನ್ಪ್ಯಾನ್ ಇಂಕ್ ದಾಲ ಆತು ಉಂದಾಯಿಜಿದೆ ಪಂಡ ರಮಾನಂದ್ ನಾಯಕ್ ಜೋಡ್ ರಸ್ತೆ ಯಾರು ಮಲ್ಲ ಮೂವಿ ಮಲ್ದನಾರ್ ಗೋಲ್ಮಾಲ್ ಬಂತ್ನ ಪೃಥ್ವಿ ಅಂಬರ್ಗ್ ಡೈರೆಕ್ಟ್ ಮಲ್ದನ ಡೈರೆಕ್ಟರ್ ಆರ್ ಅಂಡ್ ಆಬ್ವಿಯಸ್ಲಿ ಅಕುಲು ಮಸ್ತ್ ಮಲ್ಲ ಆಕ್ಟರ್ ನಕುಲು ಇತ್ತೆ ರಂಗಭೂಮಿ ಆವಡು ಚಲನಚಿತ್ರೋಡು ಆವಡು ಮಸ್ತ್ ವರ್ಷಡ್ ದಿಂಚಿ ಬೆನೊಂದಿಂತಂದು ಅಕಲ್ನೊಟ್ಟು ಮಲ್ಪಡಾಂಡ ಒಂಜಿ ಭಾಗ್ಯ ಅಂದ್ ಪನ್ಪ್ಯಾನ್ ವರ್ಕ್ ಮಲ್ಪಡಾಂಡ ಇತ್ತೆ ಏರಿಯಾ ಆವಡು ಮಲ್ಲ ಆಕ್ಟರ್ ನಕುಲು ಪನಿಬಕ್ಕ ಇರೆಗ್ ಕಲ್ಪರ ಮಸ್ತ್ ತಿಕ್ಕು ಇರೆಗ್ ಕಲ್ಪರ ಮನಸ್ ಇತ್ತಂಡ ಎವ್ರಿ ಸೀನ್ ಕಂಪೋಸಿಷನ್ ಆವಡ್ ಎವ್ರಿ ಉಂದ ಆವಡ್ ರಾಮ್ಜಾಬಾಯ್ ಪಂಡ ಆರ್ನೇ ಸ್ವಂತ ಫಿಲ್ಮ್ ಲಕ್ಕ ಮಲ್ತೊಂದಿತ್ತೇರೆ ಅಂಡ್ ಐ ವಾಸ್ ಲೈಕ್ ಇಂಕ್ ಬ್ರದರ್ ಇತ್ತಲ್ಲ ಅಕ್ಕ ಅಂತ ಪಂಡ ಸುಳ್ಳಣ್ಣೆ ಯಾರು ವ್ಯವಸಾಯದಲ್ಲ ಯಾರು ಪಂಡ ಯಾನು ಮಸ್ತ್ ಅಡ್ಮೈರ್ ಮಲ್ಪನ ಪರ್ಸಂಡ್ ಆರ್ವರಿ ಸುನಿಲ್ ಕೂಡ ಸೊ ಮಸ್ತ್ ಕಂಫರ್ಟೇಬಲ್ ಪಂಡ ಒಂಜಿ ದಿನಲ್ಲ ಇಂಕ್ ದಾಲ ಡಿಸ್ಕಂಫರ್ಟ್ ಆವಡ್ ಅರೆ ಶೂಟಿಗಿನಿ ಬರ್ರ ಅಪ್ಪುಜಿ ಅಥವಾ ಮಿಸ್ ಮಲ್ದನ ಆವಡ್ ಅಥವಾ ಆಟಿಟ್ಯೂಡ್ ತಪ್ಪಾಯನ ಆವಡ್ ಅಂಚಿತ್ನ ಒಂಜಿ ಉಂದ ಆತಜಿ ಇರೆಗ್ ಪಂಡ ಎಂಚ ಬರೋಂದಿತ್ತಾರ ಎಂಚ ಮುಗೀತೊಂದಿತ್ತನ ಗೊತ್ತಾಂದಿತ್ತಿ ಆ ಅಂಚಿತ್ನ ಅಟ್ಮಾಸ್ಫಿಯರ್ ಅಕಲ್ ನೋಟು ಅವಲ ಸುಜಿತ್ ನಿಟ್ಟೆ ಆವಡು ವಸಂತ್ ಮುನಿಯಲ್ ಮಲ್ದೇರ್ ನೆಟ್ ಕಾಮಿಡಿ ಪಂಡ ತೆಲಿಕೆದ ತೆನಾಲಿ ಆಲ್ಮೋಸ್ಟ್ ಹೋಲ್ ಟೀಮೇ ಉಂಟು ಎಕಾರ್ದಿನ ಚರ್ನ ಪುದರ್ ಬರೋದು ಅಂಚನ ಅರ್ನ ಕಾಮಿಡಿ ಜಾಸ್ತಿ ಉಂಟು ಅಂಡು ಓ ಡೆಫಿನೆಟ್ಲಿ ಯಾರ್ನ ಅಕಲ್ನಾನೇ ಹೈಲೈಟ್ ಇಡೀ ಮೂವಿಡ್ ಅಕಲ್ನಾನೇ ಹೈಲೈಟ್ ಎಸ್ ಸರ್ ಈ ಮೂವಿಡ್ ಫಸ್ಟ್ ಟೈಮ್ ಆಕ್ಟ್ ಮಾಡ್ತಾರ ಅಥವಾ ನೆಕ್ಕದುಂಬು ಬೇತೆ ಮೂವಿಡ್ ಮೇಲೆ ಆಕ್ಟ್ ಮಾಡ್ತಾರೆ ಕಾರ್ಣಿಕದ ಕಲ್ಲೊಟ್ಟಿ ಬಂದು ಗಂಗಾಧರ್ ಸರ್ನ ಡೈರೆಕ್ಷನ್ ಒಂಜಿ ರೋಲ್ ಮಲ್ದ ಇಲ್ಲೇ ರೋಲು ಬಂಟನಗಲ ರೋಲ್ ಐಟ್ ಫಸ್ಟ್ ಮಲ್ದಿತ್ತೆ ಅವನ್ನ ಫ್ರೆಂಡ್ ಲಲ್ಲು ಬಂದು ಪ್ರವೀಣ್ ಬಂದು ಆರ್ನ ಪದಾರು ಆರ್ನ ತ್ರೂಟೇನು ಪರಿಚಯದ ಟೈಪ್ ಪಂಡೇರು ಇಂಚಂಚ ಆ್ಯಕ್ಟಿಂಗ್ ಇಂಟ್ರೆಸ್ಟ್ ಉಂಡತನು ಅಂಚಾರು ಲೆತ್ತಿನೈಟ್ ಏನು ಐಕ್ಪೋಯ್ ಅಲ್ತಡ್ದು ಬೊಕ್ಕ ಶಾರ್ಟ್ ಮೂವಿ ಮಲ್ಪ ಸ್ಟಾರ್ಟ್ ಮಲ್ತೆ ವಿಚಿತ್ರ ಬೊಕ್ಕ ಜಾಮೀನ್ದಾರ ಅವು ಐಟ್ ಏನಪ್ಪ ನನ್ನ ಡೈರೆಕ್ಷನ್ ವಿದ್ ವಿಲನ್ ರೋಲ್ ಮಲ್ತೀನಿ ಐಡ್ದು ಬೊಕ್ಕ ಎಂಕಲೊಂಜಿ ಶಿಶಾ ನಾಯಕ್ ಬಂದು ಆರು ಶಕಲಕ ಬೊಮ್ಮನಕ್ಕೆ ಅಸೋಸಿಯೇಟ್ ಡೈರೆಕ್ಟರ್ ಅದು ಲೆತ್ತೀರಿ ಶಕಲಕ ಫಸ್ಟ್ ಪ್ರಾಜೆಕ್ಟ್ ಐಟ್ ಅಸೋಸಿಯೇಟ್ ಮಲ್ತಿ ಬೊಕ್ಕ ಮೇನ ಕನೆಕ್ಟ್ ಆದ ಮೇರೆ ನೆಟ್ ಬಾಡೋಂಡೇರು ನಮ್ಮಜಿ ಬಾಲ ಎಂಚದಿಕ್ಕಂಡು ಬೇಬಿ
ಎಕಡೆ ಇರಡಕ್ಕೆ ಎಂದು ಪಂಡೇರು ಮ್ಯಾಕ್ಸಿಮಮ್ ಬೇಬಿ ನಕಲ್ನ ಕ್ರೆಡಿಟ್ ಆಯರಿಗೆ ಪೋಡು ಪೂರ ಬೇಬಿ ನಕಲೇನ ಆರೆ ಕಂಡು ತೂಲೆ ಪವರ್ ತೂಲೆ ಈ ಹೀರೋ ಇರಗೆ ತೂವರ ಮಾತ್ರ ಮ್ಯಾಕ್ಸಿಮಮ್ ಬೇಬಿ ನಕಲೆ ಮೇಂಟೈನ್ ಜನ ಮೂಲುಂಟು ವಿಷಯ ಏನ ಬಂದಾಗ ಈಗೆಲ್ಲ ಡೈರೆಕ್ಟರ್ ಏನು ಮಾಡ್ತಾರೆ ರಾತ್ರಿ ಕಾಲ್ ಮಾಡ್ಕೊಂತೀರಿ ಮಚ್ಚ ಎಲ್ಲ ಆರ್ಟಿಸ್ಟ್ ಬೋರ್ಡಿಂಗ್ ಎಲ್ಲೇನ ಸರ್ ಓಕೆ ಸರ್ ಕಾಂಡ್ ಅಂಚ ಕಾಂಡೆಗ್ ಪ್ಲಾನ್ ಅದು ಪಾತ್ಯಾರ್ದು ಆರ್ಟಿಸ್ಟ್ ರೆಡಿ ಅಂಚ ಅವರನ್ನೇ ರೆಡಿ ಪಂಡ ಅವೇ ಪರಿಚಯ ಹಿಡಿತಾನೆ ಉನ್ಮಲ್ತು ಅಂತ ಪಂಡ ಎಂಕಲೆಗ್ಲ ಒಂಜಿ ಬೇತಲ್ ಕೊರ್ತಿನ ಚಾನ್ಸೇ ಪನಲ್ಲಿ ನೀ ಮೂವಿಗೆ ಸೊ ಎಂಕುಲ್ ಅಂಚನೆ ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಪನ ಒಂದು ಕೊರತ ಅಂಚ ಓಕೆ ಅಂಚನ ಮೂವಿಡ್ ದಾದ ಹೈಲೈಟ್ ಆದನು ಕಾಮಿಡಿ ಕಾಮಿಡಿ ಫಸ್ಟ್ ಸುರುಗೆ ಎಂಕಲ್ ಅವೇನೇ ಮಾಡ್ತು ಕಾಮಿಡಿ ಕಾಮಿಡಿ ನಮ್ಮ ತುಳು ನಡಪುಲ್ಲ ಕಾಮಿಡಿ ನಡಪುನ್ಲ ಕಾಮಿಡಿ ಅಂಡ್ ಇರಗ್ ಅಬ್ಬಿ ಯಾನು ಆಸ್ ಅ ಫಿಲ್ಮ್ ಮೇಕರ್ ಪನೋಡಾಂಡಿ ಇರಗ್ ಒಂಜಿ ಸಬ್ಜೆಕ್ಟ್ ಯಾ ಒಂಜಿ ಗ್ರ್ಯಾಂಡ್ ಬಜೆಟ್ ಒಯ್ಕ್ ಪಾಡೋಲಿ ಪಂಡ ಇರಗ್ ಒಂಜಿ ಬ್ಯಾತೆ ಸೀಕ್ವೆನ್ಸಸ್ ಯಾ ಫಿಲ್ಮ್ಸ್ ತುಲೆ ಗ್ರ್ಯಾಂಡ್ ಅದು ಗೆಪ್ಪೇರ ನಂಗೆ ಆತು ಬಜೆಟ್ ಇಜ್ಜಿ ಗ್ರ್ಯಾಂಡ್ ಅದು ಗೆಪ್ಪರ ಯಾನು ಅಬೇ ವಿಜುವಲ್ ಎಂಕುಲ್ ಕೊರ್ರ ಟ್ರೈ ಮಲ್ಪೋಲಿ ಮೂಲ ಇತ್ತೇರೆಗ 5 ಕೋಟಿದ ಬಜೆಟ್ ಬ್ಯಾತೆ 50 ಕೋಟಿ ಬಜೆಟ್ ಐತ ಗ್ರ್ಯಾಂಡ್ ಐತ ಕಾಸ್ಟಿಂಗ್ ಅಂಚನೆ ಇಪ್ಪುಂಡು ಐತ ಟೀಮ್ ಅಂಚನೆ ಇಪ್ಪುಂಡು ಆಬ್ವಿಯಸ್ಲಿ ಇರಗ ಟೀಮ್ ಪಿಕ್ಚರ್ ಪನಿ ಕೂಡಲೇ ಇರಗ ಟೀಮ್ ಇತೆಂಕಲ ಬಜೆಟ್ ಇತ್ತಿ ಕೂಡಲೇ ಮಲ್ಲ ಡೈರೆಕ್ಟರ್ ಮಲ್ಲ ರೈಟರ್ಲ ಟೀಮ್ ಅಪ್ ಆಪೇರು ಮಲ್ಲ ಆಕ್ಟರ್ ಮಲ್ಲ ಆಕ್ಟ್ರೆಸ್ಲ ಟೀಮ್ ಅಪ್ ಆಪೇರು ಅವು ಅಂಚೆ ಪೋಪುಂಡು ಇರಗ ಎಂಕ್ಲೆಗೆ ಏನ ಬಜೆಟ್ ಉಂಡು ಯಾ ಎಂಕಲ್ನ ಏನ ಮಾರ್ಕೆಟ್ ಉಂಡು ಅವು ತೂದು ಎಂಕುಲು ಪಾಡೋಡಪ್ಪ ನಾನು ಎಂಕ್ಲೆಗೆ ಕಾಮಿಡಿ ಬೋರ್ಡ್ ಪಂಡ ಎಂಕುಲು ಬ್ಯಾತೆ ಏನ ಆಕ್ಷನ್ ಫುಲ್ ಫಾಸ್ಟ್ ಆ್ಯಂಡ್ ಫ್ಯೂರಿಯಸ್ ತುಳುಟ್ ಮಲ್ತದೆ ದಾದ ಪ್ರಯೋಜನ ಇರ್ ಬಂದು ನಾಲ್ಕು 50 crores ಮತ್ತು ಒಂಜಿ ಆಕ್ಷನ್ ಸೀಕ್ವೆನ್ಸ್ಗೆ ಪಾಡುವಿರಕು ನಂಗೆ ಸಾಧ್ಯ ಉಂಡು ಅಂಚ ಪಾಡ್ರ ಡೆಫಿನೆಟ್ಲಿ ಅದು ಎಂಕುಲು ಕಾಮಿಡಿ ಎಂಕಲ್ನ ಆಡಿಯನ್ಸ್ ಕಾಮಿಡಿ ಲೈಕ್ ಮಲ್ಪೆ ಅಂಡ್ ಎಂಕಲ್ನ ಕೈಕ್ ತುಳುವರೆಗೆ ಬೋಡಾಯಿನೇ ಕಾಮಿಡಿ ಬೋಡಾಯಿನ ಕಾಮಿಡಿ ಇಂದು ಜೊತೆ ಎಂಕುಲು ತೂಪನ ಎಂಕಲ್ನ ವಾ ಎಂಟರ್ಟೈನ್ಮೆಂಟ್ ಒಂದು ಪತ್ತೊಂಡೆ ಡ್ರಾಮಾಸ್ ಅವಾರ್ಡ್ ಅಥವಾ ಮೂವೀಸ್ ಅವಾರ್ಡ್ ಎಂಕಲ್ನ ಹೈಲೈಟೇ ಕಾಮಿಡಿ ಎಂಕುಲು ಏನ ತೂಪ ಎಂಕುಲು ಒಂಜಿ ತೂಯಿನ ಒಂಜಿ 2 hours ಎಂಕ್ಲೆಗ್ ರಿಲ್ಯಾಕ್ಸ್ಡ್ ಆವಡು ಎಂಟರ್ಟೈನ್ಮೆಂಟ್ ಫೀಲ್ ಆವಡು ಅವು ಫ್ಯಾಕ್ಟರ್ ಇರೇಗ ಪಂಟರ್ಸ್ ತಿಕ್ಕೊಂಡು ಎಸ್ ಅಂಜಡೆ ಕಡೆ ಅನ್ ಕೇಂಡೆ ಮುಕ್ಲೆಡಪುರ ಶೂಟಿಂಗ್ ಟೈಮ್ ದಾದಾಡ ಫನ್ನಿ ಮೂಮೆಂಟ್ಸ್ ಆತನೆ ಅಂತ ಇರೆಗ ದಾದಾಡ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಆತನೆ ಎಂಕಲೆಗ್ ತೆಲುಪುನಗ ಭಯಂಕರ ಆತನೆ ಫನ್ನಿ ಪಣ್ಣಂಗ್ ಕೆಮರ ಪಿರಾನೆ ಪುನತೆ ಎಂಕಲೆ ಮುಗುಲ್ ಏನ ಮಲ್ತನವ್ಲು ಮಸ್ತ್ ತೆಲ್ಪರ ಬರದನ್ ಬಟ್ ಎಂಕಲೆ ತೆಲ್ಪರ ಆಪ್ಷನ್ ಅಜ್ಜಿ ದೇ ಪಣ್ಣಂಡ ಅವಲ್ ಪೋಪುಂಡು ಭಯಂಕರ ಸ್ಟ್ರಿಕ್ಟ್ ಇತ್ತೆರ ಮೇರೆ ಫನ್ ಇತ್ತೆ ಅಂಚೆನೆ ಈ ಪಂಡ ಇಪ್ಪೋಡ್ ಆಪುಂಡು ಉಂದಿ ರೇಗ ಯಾನು ಫ್ರೇಮ್ಡ್ ಆಕ್ಟ್ ಮಲ್ಪನಾಗ 6 ಡೈರೆಕ್ಟ್ ಮಲ್ತೊಂದಿತ್ತೀರಿ ಆ ತುಷಾರ್ ಅಂದ್ ಬಕೋರಿ ಉಳ್ಳೇರಿ ಎಂಕಲ್ ಟೀಮುಡು ತುಷಾರ್ ಮುಡಾರ್ ಅಂದ್ 6 ಮಲ್ತೊಂದಿತ್ತೀರ ಅಕುಲು ಏನ್ ಆಪುಂಡು ಬಂಡ ಇದು ಸೀನ್ ಇರಗು ಕಾಮಿಡಿ ಆವೊಂದುಂಡು ಇರಿ ಕ್ಯಾಮ್ರಾಮನ್ ಅಕುಲು ಕೆಲವೊಂದು ಫುಟೇಜ್ ಹಿಡಿಯರು ಅಕುಲು ಬಾಯಿ ಮುಚ್ಚಿದ್ದು ತೆಲ್ತೊಂದಿಪ್ಪೇರ ಅವ್ರು ಸೀಕ್ವೆನ್ಸ್ ಆವೊಂದುಂಡು ಕಾಮಿಡಿದ ಅಂಚೆ ಇಪ್ಪುನಾಗ ಇರೆಗ ಕಂಟ್ರೋಲ್ ಮಲ್ಪನ ಕೆಪಾಸಿಟಿ ಅವು ಆಯಿ ಬೊಕ್ಕ ಇರು ಬೊಕ್ಕ ತೆಲ್ಪೋಲಿ ಫ್ರೇಮ್ಡ್ ಈರೇ ತೆಲ್ಪರ್ಸರ್ ಮಲ್ತಾಡ ಆಸ್ ಅ ಡೈರೆಕ್ಟರ್ ಅವ್ಳು ಆರ್ಟಿಸ್ಟ್ ನಕುಲು ಎಂಗಲ ಪರಿಸ್ಥಿತಿ ಅಂಚನೆ ಆಪು ಉಲಾಡ್ದಲ ತೆಲ್ಕೆ ಬರಂದಿಪ್ಪು ಮೊಗಲ ಆಕ್ಟಿಂಗ್ ಬಣ್ಣಂಡ ಮಲ್ಪನಾನೆ ತೆಲ್ಕೆ ಬರಂದಿಪ್ಪು ನಂಗಲ ಆಲ್ರೆಡಿ ಇಂಚನೆ ಗಟ್ಟಿ ಕುಲೋನ್ ಬೊಕ್ಕ ಆಯ್ಡ್ ಬೊಕ್ಕ ಕಟ್ಟು ಎಂಕ್ಲೆ ಕಟ್ಟು ಬನ್ನಿ ಬೊಕ್ಕ ಬೋತೆಲ್ಪು ಸೈಡ್ ಬೋತೆಲ್ಪು ಅಂಚಿನ ಪರಿಸ್ಥಿತಿ ಇಪ್ಪುಂಡವ್ರ ಎಸ್ ಸಹನ ಚಾಯ್ಸ್ ಯಾರೆ ಕ್ರೆಡಿಟ್ ಪೂರ ಇರೆಗೆ ಪಾಡೋನಿತ್ತೇರು ಸೊ ಅರ್ನ ಬಗ್ಗೆ ದಾಲ ಪನೋಲಿ ಅಂಚದಾಲಜ್ಜಿ ಅನ್ಪನ್ಪುನ ಒಂಜೆ ಏರೆ ನೇರ್ಲ ಲೆತಾರ್ಪಿಚೇರು ಅಗಲಗಲ ಟ್ಯಾಲೆಂಟ್ ಆ ಪ್ಲೇಸ್ ಲೆತಾರ್ಪು ಟಿಕ್ ಟಾಕ್ ವಿಷಯನ ಬನ್ನಗ ಆ್ಯಕ್ಚುಲಿ ನಾನು ಫಸ್ಟ್ಗೆ ಎಂಕುಲು ಎಲ್ಲೆಪ್ಪ ನಂಜಿ ತೂತಿನ ಪೊಣ್ಣಾಲ್ ಟಿಕ್ ಟಾಕ್ ಅಲ್ಲೊಂಜಿ ಎಕ್ಸ್ಪ್ರೆಷನ್ ತೀಯನ್ ಎಲ್ಲಿ ನೆಟ್ ದಿನಕ್ಕೆ ಒಂಜೇ ದಿನಕ್ಕೆ 15 ಸತಿ ತೂತೇನು ಆ ಕ್ಲಿಪ್ಪನ್ನು ಪಂಡ ಆತ್ ಲೈಕ್ ಕಾಣೆ ಅಂಚ ಮಸ್ತ್ ಇಷ್ಟ ಅಂಡ್ ಅಟ್ ಎ ಟೈಮ್ ಎಂಕುಲು ಲೊಕೇಶನ್ ಮಲ್ಪನಾಗ ಅಗಸ್ತ್ಯದ ನೆಕ್ ಅಪ್ಪಗ ಪನ್ನ ಪಂದಿತ್ತೇರು ಇಂಚೆಂಚ ಆಡಿಷನ್ ಮಲ್ತೊಂತೇನು ಪೂರಲ್ಲ ಅಪ್ಪಗೆ ಏನೊಂದು ಜಸ್ಟ್ ಮೇಡ ತೋಜೆ ಸರ್ ತುಲೆ ಎಂಚ ಉಂಟು ಐಕ್ ಮೇರ್ ಬಂಡೇರು ಸಾಲಿಡ್ ಉಂಡು ಎಕ್ಸ್ಪ್ರೆಷನ್ ಪೂರ ಸಕ್ಕತ್ ಉಂಟು ಕ್ಲೋಸ್ ಅಪ್ ಬರನ್ ಈಗ ಪಾತೆರ್ಗ ಬಟ್ ಪಾತೆರ್ಗ ಬಂಡ ಆಗಲ್ಲ ಇಲ್ಲಾಡು ಎಂಚ ಒಪ್ಪೇರಂದು ಗೊತ್ತಿದ್ದಚಿ ಅಂಚೆ ಬೊಕ್ಕ ಪಾತೆರ್ದು ಆಳಕ್ಕೆ ಎಂಡೆ ಬೊಕ್ಕ ಐಕ್ ಅಲೆಗ್ಲವೇ ಫೇರ್ ಇತ್ತಂಡು ಇಲ್ಲಾಡ್ ಬೊಟ್ಪೇರ ಅಜ್ಜ ಅಂದ್ ಬೊಕ್ಕ ಅಲ್ನ ಚಿಕ್ಕ ಮಸ್ತ್ ಸಪೋರ್ಟ್ ಅದು ಪ್ರಶಾಂತ್ ಪನ್ನ ಆರಂಚ ಅದು ಬೊಕ್ಕ ಆರು ಅಂತೆ ಇಲ್ಲಾಡೊಂಚೂರು ಒಗ್ಗರಣೆ ಪಾಡ್ದು ಅಡೆಗೆ
ಒಪ್ಪಿಗೆ ಕೊರ್ಪಾಯರ್ ಇಲ್ಲ ಎಂಕುಲ್ಲ ಪೋತ್ ಪಾತೆರ್ಯ ಏರಂಡಲ್ಲಿ ಇರಿಗೆ ಫ್ಯಾಮಿಲಿ ದಕ್ಕಲ್ನ ಸಪೋರ್ಟ್ ವೆರಿ ಇಂಪಾರ್ಟೆಂಟ್ ಎನ್ನ ಲೆಕ್ಕೋಡು ಇತ್ತೆ ಫ್ಯಾಮಿಲಿ ದಕ್ಕಲ್ನ ಇರಿಗೆ ಬೇಸಿಕ್ ಸಪೋರ್ಟ್ ಇಜ್ಜಿಡ ಇರಿಗೆ ಸಕ್ಸಸ್ ತಿಕ್ಕು ಬಟ್ ಡಿಲೇ ಅವು ಒಂದೇನು ಪನ್ಪೇರ ಅದು ಕೆಲವೊಂಜಿ ಇಟ್ಟು ಪಂಡ ಐತ ಬಗ್ಗೆನೆ ಮಸ್ತ್ ಏನನ ರೂಮರ್ಸ್ ಅಂಚ ಮತ್ತ ಮಸ್ತ್ ಡೌನ್ ಉಂಡು ಬಟ್ ಆಕ್ಚುಲಿ ಆ ಲೈನ್ ಇಪ್ಪನಕ್ಲೆ ಗೊತ್ತಿಪ್ಪುನು ಐತ ವರ್ಕ್ ಎಂಚಿನ ಐತ ಪಿರೋಡು ಪಂಡ ಐತ ಆತೆ ಪುದ್ದಾರು ಬಕ್ಕ ಒಂದು ಇತ್ತೆ ಕೂಡ್ಲೆ ಐತ ಆತೆ ಹಾರ್ಡ್ ವರ್ಕ್ ಉಂಡು ಐಟ್ ಇರಿಗೆ ಪೊಕ್ಕಡೆ ಮತ್ತ ಪುದ್ದಾರು ಬರೋ ಚಾನ್ಸ್ ಇಜ್ಜಿ ಇರಿಗೆ ಅಂದು ಅವು ಬರೋಡಂಡ ಐತ ಪಿರೋಡ್ ಆತ ಹಾರ್ಡ್ ವರ್ಕ್ ಇಪ್ಪುಂಡು ಅಂಡ್ ಎಂಕ್ಲೆ ಗೊತ್ತಾಪುಂಡು ಕಾಂಡೆ ಶೂಟ್ ಸುರಾಂಡ ಯಾಪ ಜೆಪ್ಪು ಅಂತ ಗೊತ್ತಿಜ್ಜು ಕಂಟಿನ್ಯೂ ಶೆಡ್ಯೂಲ್ಸ್ ಇಪ್ಪುಂಡು ಕೆಲವರ ಸಾಕದು ಪೋಲೆ ಮಾರೇವರು ಕೆಲವರ ಲಕ್ಕವರ ಬನ್ನಗ ಪೋಲ ಮಾರೇವರ ಪೋಲ ಜಪ್ಪಾರ ಒಂಜಿ ಅರ್ಧ ಗಂಟೆ ಜಪ್ಪಾರ ಅಂಚಿತ್ನ ಶೆಡ್ಯೂಲ್ಸ್ ಇಪ್ಪುಂಡು ಪಿಕ್ಚರ್ ಒಂದು ಪನ್ನಾಗ ವರ್ಕ್ ಡಿರೆಗೆ ಮ್ಯಾಕ್ಸಿಮಮ್ ವರ್ಕ್ ಅಂಡ್ ಏನ ಟೀಮ್ ಕೋಸ್ಟಲ್ ವುಡ್ ಸಿನಿಮಾಸ್ ಅಂದ್ ಅವು ಎಂಕಲ್ನೇ ಬ್ಯಾನರ್ ಒಂದು ರಡ್ನೆ ಮೂವಿ ಅಂಡ್ ನನ್ನ ಬರೋದು ಧೈರ್ಯಮ್ ಬಕ್ಕ ಅಗಸ್ತ್ಯ ಮೂಜ್ 4 ಪ್ರಾಜೆಕ್ಟ್ಸ್ ಬರೋದು ಸೊ ಎಂಕಲ್ನ ಟೀಮ್ ಏನಾಪುಂಡು ಬಂಡ ದೇವರ್ ಲೈಕ್ ಫ್ಯಾಮಿಲಿ ಅಕ್ಲೆಗ್ ಐಟ್ ಇಪ್ಪುನೆ ಅಂಚಿತ್ ನಾಕುಲುಕಿ ಏನಾಂಡಲ ಒಂಜಿ ಮಲ್ಪೋಡು ಪಂಡ ಬ್ಯಾತೆಕ್ಲೆ ಪೂರಲ ಉದ್ಯೋಗ ಉಂಡು ಯಾನ್ ಒಂಜಿ ಗೌರ್ಮೆಂಟ್ ಒಂದು ಎಂಪ್ಲಾಯಿ ಇತ್ತೆ ಮೇರೆಗೆ ಒಂಜಿ ಗ್ಯಾರೇಜ್ ಉಂಡು ಪ್ರವೀಣ್ ಅಂದ ಆರೆಗೊಂಜಿ ಸ್ಟುಡಿಯೋ ಉಂಡು ಸುಧಾ ಅಂದ ಆರು ಬ್ಯಾತೆ ವರ್ಕ್ ಮಲ್ಪೇರು ಎಂಕಲ್ನ ಇನ್ಸ್ಪೈರ್ ಕ್ರಿಯೇಷನ್ ಅದ ಡಿಸೈನರ್ ಆರ್ ಎಂಕಲ್ ಇದು ಪೋಸ್ಟರ್ಸ್ ಮಾತ ತೂಪಾರತ ಅವು ಎಂಕಲ್ನ ಓನ್ ಟೀಮ್ ಅವು ಎವ್ರಿ ವರ್ಕ್ ಇರಿಗೆ ಎಡಿಟೆಡ್ ಪತ್ತದು ಪ್ರಜ್ವಲ್ ಸುವರ್ಣ ಅಂದು ಇರಿಗೆ ಎವ್ರಿಬಡಿ ಡಿಒಪಿ ನಕುಲ ಅವಾರ್ಡ್ ಅರುಣ್ ರೈ ಪುತ್ತರು ಪ್ರಜ್ವಲ್ ಡಿಒಪಿ ಬೊಕ್ಕ ನೆತ್ತ ಮಲ್ದನ ಎಂಕುಲ ಆಕ್ಚುಲಿ ಎನ್ನ ಅಸಿಸ್ಟೆಂಟ್ ಡಿಒಪಿ ನಕುಲ್ ನೆತ್ತ ಡಿಒಪಿ ನಕುಲ್ ಅಕುಲ್ 2 ಜನಲ ಬ್ಯಾತೆ ಪ್ರಾಜೆಕ್ಟ್ ಬಿಸಿ ಇತ್ತೇರು ಅಗಸ್ತ್ಯದ ಶೆಡ್ಯೂಲ್ ಲೇಟ್ ಅಂಡ್ ಎನ್ನ ಐತ ಅಸಿಸ್ಟೆಂಟ್ ನಕ್ಲೇನು ಒಂದು ಪ್ರಾಜೆಕ್ಟ್ ಪಾಟ್ 2 ಜನಲ ಅಂಡ್ ಆತು ಶೋ ಕುಡ್ದು ಎತ್ತು ಕೊರಿಯರು ಆತ ಹಾರ್ಡ್ ವರ್ಕ್ ಮಲ್ತದ ಆತು ಶೋ ಕುಡಿಗೆ ಎತ್ತು ಕೊರಿಯರು ಬಿಕಾಸ್ ಇದು ಎಲ್ಲೇ ಏನ ಗೆಪ್ಪೋಡು ಅವು ಇನ್ನೇ ಡಿಸ್ಕಸ್ ಆದ ಅಕ್ಲಿಗೆ ಒಂದು ಟ್ರಯಲ್ ಶಾರ್ಟ್ಸ್ ಮಾತ ಅವಂದಿತ್ತು ಅವು ಅಂಡರ್ಸ್ಟ್ಯಾಂಡಿಂಗ್ ಇತ್ತಂಡು ಇರೆಗ್ ಬರ್ಪುಂಡು ಟೀಮ್ ಎಫರ್ಟ್ ಇರೆಗ್ ತೋಜುಂಡು ಇರೆಗ್ ಅಂಡರ್ಸ್ಟ್ಯಾಂಡಿಂಗ್ ಇತ್ತಂಡ ಎಡ್ಡೆ ಬೈದಿಂಡು ಎಸ್ ಈ ಮೂವಿದ ಬಗ್ಗೆ ದಾದ ಪನ್ಪರ್ ದಾದಾವಳ ಒಂಜಿ ಇಂಕುಲ್ ಮೂವಿ ಪಂಡ ಅವೇ ಫುಲ್ ಕಾಮಿಡಿ ಫನ್ ಪಂಡ ಆಡಿಯನ್ಸ್ ಮಸ್ತ್ ಎಂಜಾಯ್ ಮಲ್ಪೇರು ಅವಂತೂ ಪಕ್ಕಾ ಗ್ಯಾರಂಟಿ ಕೊರೊಂದುಲ್ಲ ಇಂಕುಲ್ ಪಂಡ ವಿಷಯನ ಪನ್ನಂಗೆ ಪಕ್ಕಾ ಕಾಮಿಡಿ ಇಜಂಡ ಎತ್ತು ಮಚ್ಚ 499 ದ ಸಬ್ಸ್ಕ್ರಿಪ್ಷನ್ ಪಿರಗೆ ತನ್ಲೆ ಕಾಸ್ ಪಿರಗೆ ತನ್ಲೆ ಪಕ್ಕಾ ಕಾಮಿಡಿ ಅವನಿ ಕನ್ಫರ್ಮ್ ಡೆಫಿನೆಟ್ಲಿ ಅವು ಆಡಿಯನ್ಸ್ ಅಶ್ಯೂರ್ ಮಲ್ಪ ಇರ್ ಆಕ್ಚುಲಿ ಒಂಜಿ ಮೂವಿ ತೂಪುನೆ ರಿಲ್ಯಾಕ್ಸ್ ಅವರ ಯಾ ಒಂಜಿ ಏನೋ ಅನ್ಪೇರು ಎಂಟರ್ಟೈನ್ಮೆಂಟ್ ದ ಮೇನ್ ಉದ್ದೇಶ ಸೊ ಐನ್ ಫುಲ್ಫಿಲ್ ಮಲ್ಪುಂಡು ಪಂಟರ್ಸ್ ಡೆಫಿನೆಟ್ಲಿ ನಿ ಕ್ಲಿಯರ್ 4 ಫ್ರೆಂಡ್ಸ್ನ ಸ್ಟೋರಿ ದಾದವು ಇಂಕ ಒಂಜಿ ಇನ್ನೊಂದು ಅವೇ ಪಂಟರ್ಸ್ ಬಂಡಾಗುಲ್ 4 ಜನ ಆಕ್ಚುಲಿ ಇರೆಗ ಅವು ಸ್ಟೋರಿ ಗಮ್ಮತ್ತುಂಡು ಯಾನ್ ಪಂಡ ಅಗಸ್ತ್ಯದ ಬಿಫೋರ್ ನೈಟ್ ಆಕ್ಚುಲಿ ಬಿಫೋರ್ ಇಂಟರ್ವ್ಯೂಟ್ಲ ಪಂತೆ ಎಂಕ್ಲಿಗೆ ನಿದ್ರೆ ಬೈಜ್ಜಂಕ್ ನನ್ನ 15 days ವೇಸ್ಟ್ ಹೋಗ್ಬಿಡತ್ತೆ ಯಾನ್ ಆಫೀಸ್ ಲೀವ್ ಪಾಡ್ದ ಆತನ ಲೀವ್ ಗ್ರಾಂಟೆಡ್ ಇದು ಇಲ್ಲಾಡು 15 days ಕುಲ್ಲೋಡು ಆಯ್ತ ಸ್ಕ್ರಿಪ್ಟ್ ವರ್ಕ್ ಪ್ರತಿಯೊಂದು ಮುಗ್ಗಿದಂಡ ಆಯ್ತಾ ಪೂರ ಪ್ರಿಂಟ್ ಗೆತ್ತದು ಪೂಜೆ ಮತ ಆದ್ ಪಂಡ ಗ್ರ್ಯಾಂಡ್ ಮತ್ತ ಪೂಜೆ ಒಂದು ಸಿಂಪಲ್ ಎಂಕುಲು ಮುಹೂರ್ತ ಪೂಜೆ ಮತ ಮಲ್ತದ ಮುಹೂರ್ತ ಮಲ್ತನ ಆಯ್ತಾ ವರ್ಕ್ಶಾಪ್ ಮಲ್ದನ ಆಯ್ತಾ ಪಿಕ್ಚರ್ ಶೂಟ್ ಮಲ್ದನ ಬಂಟಾರ್ಸ ಅಲ್ಲಂದು ಇರಿಗ ನೈಟ್ ಪುಟ್ಟಿನ ಪಂಡೆ ವಿಘ್ನೇಶ್ಗ್ಲ ಗೊತ್ತುಜ್ಜಿ ಇಲ್ಲೇ ಪುತ್ತೂರ್ಗ ಕುಡ್ಲಗ ಒಡೆಗ ಪೋಂದುಲ್ಲೇರು ಆನೇನ ಫಸ್ಟ್ ಶಾರ್ಟ್ ಹ್ಯಾಂಗ್ ಶೂಟ್ ಮಲ್ತಂದುಲ್ಲೆ ಬಯ್ಯಗೆ ಸರ್ ಓ ಶೂಟ್ ಮಲ್ತಂದುಲ್ಲಾರ್ಗೆ ಅಂದು ಮಚ್ಚ ಕಾಂಡೆಡ್ ಎಲ್ಲ ಕಾಂಡೆಡ್ ಬುಕ್ಕ ಈ ಸೆಟ್ಟೆಡ್ ಇಪ್ಪೋಡು ಒಂದು ಕೆಲವರಿಗೆ ಗೊತ್ತಿಜ್ಜ ಶೂಟಿಂಗ್ ಸ್ಟಾರ್ಟ್ ಆಯ್ನ ಇವನ್ ಐಕ ಬಂದ ಮೂವಿ ಸ್ಟಾರ್ಟ್ ಆಯ್ನ ಗೊತ್ತಾತಿಜ್ಜಿ ಆಯ್ತ ರಮಾನಂದ್ ಬೈಗ್ ಅವು ಮಲ್ಲ ಕ್ರೆಡಿಟ್ ಕೊಡು ಆಕ್ಚುಲಿ ಅವು ಫ್ಲಾಶ್ ಆಗಿ ಕೂಡ್ಲೆ ಐಕಿರ್ ಸಪೋರ್ಟ್ ಮಲ್ತಾಡ ಮಾತ್ರ ಅವು ದುಂಪೋಪುಂಡು ಒನ್ ಪೇರ್ ಅಚ್ಚಾರಿಗೆ ಯಾನ್ ಫೋನ್ ಫಸ್ಟ್ ಮಲ್ದನಾರಿ ರಾಮ ಇಂಚಿಂಚ ಕಾನ್ಸೆಪ್ಟ್ ಉಂಡು ಇಂಕ್ ಮಲ್ಪೋಡು ಈತ ದಿನ ಟೈಮ್ ಉಂಡು ಮಲ್ಪುಗಾನ ಆರು ಒಂಜ ಪಾತ್ರೆಡು ದಾದಮ್ಮ ಇಂಚ ಬರ್ಪುಂಡು ಇರು ಬಲ್ಲೆ ಆಫೀಸ್ಗೆ ನಮ್ಮ ಪಾತೆರ್ದು ಕಾಂಡೆ ಎಂಕಲ್ನ ಇಂಟ್ರೋ ಶಾರ್ಟ್ ದೀತ ಇಂಟ್ರೋ ಐತೆ ಮೂವಿಡ್ ಒಂದು ಇಂಟ್ರೋ ಆಪಣತ ಮೇನ್ ಕ್ಯಾರೆಕ್ಟರ್ ಕಾಂಡೆ ಎನ್ನ ಇಂಟ್ರೋ ಶಾರ್ಟ್ ಗೇತ ಅವು ಬಕ್ಕ ರೀಶೂಟ್ ಮಲ್ತ ಕೂಡ ಪಂಡ ಈತೆ ಮಲ್ಪೋಡು ಪಂಡೇರಿಗೆ ಮಲ್ಪೋಡು ಎನ್ನ ನೇಚರ್ ಅಂಚ ಈತೆ ಆವೋಡು ಪಂಡ ಅವು ಎಟ್ಟೆ ನೀ ಕಾಸ್ಟ್ ಆವೋಡು ಇಜಾಂಡವು
ಪಣ ಅಂಚ ಬಂದು ಇರಿಗೆ ಟಾರ್ಚರ್ ಮಲ್ಪುಜಾನೆ ಪಂಡ ಎನ್ನ ಟೀಮ್ ಕೊಂಚ ಗೊತ್ತು ಪುಂಡು ಓಕೆ ಒಂದು ಮಲ್ಪೋಡು ಪಂಡ ಮಲ್ಪೋಡು ಈತ್ ಟೈಮ್ ಉಂಡು ನಂಗೆ ದೇಲ್ ಕೆಟ್ಟ ಓನ್ ಪ್ರೆಷರ್ ಪಂಡ ಎನ್ನ ಸಿನಿಮಾ ಆಡ್ದು ಜಾಸ್ತಿ ಅಕಲ್ನ ಸಿನಿಮಾ ಅವು ಯಾ ಅಕಲ್ನ ಎನ್ನ ಟೀಮ್ ಉಡು ಅಂಚ ಫೀಲ್ ಆಪು ಸೊ ಎವ್ರಿಬಡಿ ಇನ್ವಾಲ್ವ್ ಆಪೇರು ಅದಕ್ಕೆ ಏನು ಪ್ರತಿಯೊರೆಗ್ಲ ಪನ್ನಡ ಅಂದಿಜ್ಜಿ ಒಂದು ಆವಡೆ ಈತ್ ಟೈಮ್ ಇಪ್ಪುನ ಮಾತ್ರ ಅಂಡ್ ಆ ಧೈರ್ಯೋಡೆ ನಾನು ರಿಲೀಸ್ ಡೇಟ್ ಅನೌನ್ಸ್ ಮಾಡ್ದೆನಾ ಇರಿಗೆ ಪೋಸ್ಟ್ ಪ್ರೊಡಕ್ಷನ್ ಸ್ಟಾರ್ಟ್ ಅನ್ನಾಗ ಅಂಡ್ ಸ್ಮೂತ್ಲಿ ಪೋಂದು ಡೆಫಿನೆಟ್ಲಿ ಇರಿಗೆ ನವಂಬರ್ 13 V4STREAM ಫಸ್ಟ್ ಒರಿಜಿನಲ್ ಸಿನಿಮಾ ಪಂಟರ್ಸ್ ಎಸ್ ನನಲಾತ ಪಾತೆರ್ಗ ಐಕುದು ಮುಂಜಿ ಬ್ರೇಕ್ ತೆತ್ತೊಂದು ಬರ್ಕ ನಮ್ಮ ಬೇರೆಲ್ಲ ಒಂಜಿ ಬೀಳ್ಕೊಡಿಗೆ ಕೊರ್ಕನ ಎಸ್ ಪಾತೆರ್ಜಿಯರ್ ಮಾತ್ರ ಅವೇ ಪನ್ನತೆ ಮಾತ್ರ ಇತ್ತೆ ಬೊಕ್ಕೋರ ನಮ್ಮೊಟ್ಟಿಗೆ ಸಹನ ಹೀರೋಯಿನ್ ಸಹನ ಜಾಯಿನ್ ಆಗ್ತೇರು ಅರ್ಧ ನನ್ನಲ ಪಾತೆರ ಉಂಡಿ ಎಕಡೆ ಒಂಚೂರು ಮಿಸ್ ಆಂಡ್ ಮಸ್ತ್ ಪಾತೆರ ಎತ್ತನರ್ಡ ಸೊ ಸಹನ ಎಂಚೊಲ್ಲರ್ ಹುಷಾರಿಲ್ಲ ಎಕಡೆ ಕೇನೋಡಿತ್ತಂಡು ಬಟ್ ಇತ್ತೆ ಕೇನೊಂದಿಲ್ಲ ಪಂಡ ಇರಿ ಪೋದು ಬತ್ತಿನತೆ ಬ್ರೇಕ್ ಆದ್ ಬರ್ತಾರೆ ಸೊ ಅಂಚ ಕೇನೊಂದು ಗಮ್ಮತ್ತಾಂಡ್ ಎಕಡೆ ಪಂಡತೆ ಹಿಂಗ ಬಂಜಿ ನಿಲ್ಕೆ ತೆಲ್ಪೋಡುಂದೆ ಪಂದು ಬೈದೇನಂದು ಸೊ ಬೊಲ್ಪ ಬನ್ನ ಪಂಡೇರು ಇನಿ ಪಂಟರ್ಸ್ ಟೀಮ್ ಬರೋದುಲ್ಲೇರಂದು ಸೊ ಪಗಂಡಿನಿ ತೆಲ್ಪೋಲಿ ಅಂಚಂಡ ಮೂವಿ ಫುಲ್ ಕಾಮಿಡಿ ಉಂಡತ್ತ ಅಂದು ಸೊ ಮೂವಿದ ಬಗ್ಗೆ ಪನ್ಪನೆ ಪಂದಾಂಡ ಕಾರ್ಕಳಡು ಶೂಟಿಂಗ್ ಆನಂದು ಪಂಡರು ಸೊ ಟ್ರೈಲರ್ ಏಪ ರಿಲೀಸ್ ಅಂದ್ಲ ಪಂಡರು ಸೊ ಈ ಮೂವಿಡ್ ಹೈಲೈಟ್ ಆತಿನಿ ದಾದ ಪಂಡ ಒಂಜಿ ಕಾಮಿಡಿ ಬುಡ್ದು ಬೇತ ದಾದಣ್ಣ ಹೈಲೈಟ್ ಆತನ ಪನ್ಪಿನಂಚಿನ ಕಾಮಿಡಿ ಬುಡ್ದು ಒಂಜಿ ಲೈಟ್ ಹಾರ್ಟೆಡ್ ಸ್ಟೋರಿ ಉಂಡು ಇರೆಗೆ ಆಕ್ಚುಲಿ ಸ್ಟೋರಿ ಉಂಡುಂದ್ಲ ಇರೆ ಗೊತ್ತಾಬ್ಜಿ ಅವು ಹೈಲೈಟ್ ಪಂಡ ಅವು ನೋಟ್ ಮಾಡ್ತೊನ್ಲೆ ಸ್ಟೋರಿ ಉಂಡುಂದ್ಲ ನಿಕ್ಲೆ ಗೊತ್ತಾಬ್ಜಿ ಲಾಸ್ಟ್ ಪನ್ಲೆ ನಿಕ್ಕಲು ಸ್ಟೋರಿ ಇತ್ತಂಡಾಯ್ತು ಡೆಫಿನೆಟ್ಲಿ ಒಂಜಿ ಲೈಟ್ ಹಾರ್ಟೆಡ್ ಸ್ಟೋರಿ ಪಂಡ ಬೇತೆ ಮೂವಿರ್ದು ಎಂಚ ಭಿನ್ನ ಬೈದಂಡು ಭಿನ್ನ ಅಂದ್ ಪನ್ರೆ ಇರೆಗ್ ಬೇತೆ ಮೂವಿಡ್ದು ಯಾನ್ ಬಜೆಟ್ ವೈಸ್ ಗ್ರ್ಯಾಂಡ್ ಮಲ್ದೆ ಯಾ ಮೇಕಿಂಗ್ ವೈಸ್ ಗ್ರ್ಯಾಂಡ್ ಮಲ್ದೆ ಅಂದ್ ಪನ್ಪುಜಿ ಬಟ್ ಎಂಕುಲು ಅಬೆ ಯಾನ್ ಎಕಡ್ ಪನ್ಲಕ ಸೇಮ್ ಥಿಂಗ್ ಕೂಡ ರಿಪೀಟ್ ಮಲ್ತೊಂದುಲ್ಲೆನ ಗೊತ್ತುಜಿ ಇರೆಗ್ ಎಂಟರ್ಟೈನ್ಮೆಂಟ್ ಯಾ ಕಂಟೆಂಟ್ ಯಾನ್ ಎನ್ನ ಏನೊಂಡು ಎನ್ನ ಸ್ಟೋರಿ ಟೆಲ್ಲಿಂಗ್ದ ಪ್ರಾಂಪ್ಟ್ಲಿ ಟ್ರೈ ಮಲ್ದೆ ಪನ್ರ ಆ್ಯಂಡ್ ಅವೇನು ಆತು ಕಾಮಿಡಿ ಇವಾಲ್ವ್ ಮಲ್ತದ ಪನ್ರ ಟ್ರೈ ಮಾಡಿದೆ ಈರೆಗ್ ಎಂಚಗ ಈರೆಗ್ ಪಂಡ ಈ ಸೀಕ್ವೆನ್ಸ್ ಬ್ಯಾತೆನೆ ರನ್ನ ಒಂದುಂಡು ಪಿಕ್ಚರೇ ಬ್ಯಾತೆ ರನ್ನ ಒಂದುಂಡು ಅಂಚೆರೆಗ್ ಫೀಲ್ ಆಪುಜಿ ನಮ್ಮ ಸಿನಿಮಾ ಓಲಾ ಒಂಜ ಅಂಚ ಫೀಲ್ ಆಪುಂಡು ಅರೆ ಒಂದು ಏನಾನ ಬೊಡ್ಚಿತ್ತನ ಏನು ಆ್ಯಡ್ ಮಲ್ದಾನ ಅದನ್ನ ಈರೆಗ್ ಅಂಚ ಫೀಲ್ ಆವಂದು ಯಾ ಸ್ಕ್ರೀನ್ ಪ್ಲೇ ಇರೆಗ್ ಆತು ಫ್ಲೋಲಿ ಪೋವು ಸೀಕ್ವೆನ್ಸಸ್ ಪೂರ ಎಸ್ ಹಿರಿಯ ಕಡೆ ಪಂಡರು ಸುನೀಲ್ ನೆಲ್ಲಿಗುಡ್ಡೆ ಅರ್ನೊಟ್ಟಿಗೆ ಒಂಜಿ ಟೀಮ್ ವರ್ಕ್ ಮಲ್ಪೊಡಣ ಮಸ್ತ್ ಖುಷಿ ಆತಣಂದು ಪಂಡ್ ಸೊ ಅರ್ನ ಬಗ್ಗೆ ಇರ್ದಾದ ಪನ್ಪರ್ ಆರೊಂಜಿ ಮೇನ್ ಆದ ಹೈಲೈಟ್ ಆತಿರ್ ಮೂವಿಡ್ ಸೊ ಅರ್ನ ಬಗ್ಗೆ ಪನ್ಪುನೆ ಪಂದ ಆರ್ ಈ ಮೂವಿಡಿಂದ ತಾರು ಆಲ್ರೆಡಿ ಆತೇರೆ ಅರ್ನೊಟ್ಟು ಮಲ್ಪುನು ಪನ್ನಾಗ ನಮಕ್ ಫಸ್ಟ್ ಬತ್ತಿನಕ್ಲೆ ಒಂಜಿ ಇಪ್ಪುಂಡು ಎಂಚ ಮಲ್ಪುನದನ್ನ ಅರ್ನೊಟ್ಟು ಆಕ್ಟಿಂಗ್ ಇಡ್ಲ ಅರ್ನೊಟ್ಟು ಸೆಟ್ ಡಿಪ್ಪುನಲ್ಲಿ ಒಂಜಿ ಪೋಡಿಗೆ ನೆಪುಂಡ ಎಂಚಿನ ಪಾತ್ರೆನೇ ಅಂಡ್ ಅರ್ನೊಟ್ಟು ಅಂಚ ಅವು ಅಂಚನೆ ಪನ್ಪೆರತ್ತೆ ಮಸ್ತ್ ಫೀಲ್ ಆತಿ ಅವೇ ಮಸ್ತ್ ಟ್ಯಾಲೆಂಟ್ ಇತ್ತಿನ ಕುಲು ಎಪ್ಪಲ ಸಿಂಪಲ್ ಎಪ್ಪು ಈ ಆರು ತೋಪಾವಜೇರಿ ಇರೆಗ್ ಪಂಡ ಆರು ಮಸ್ತ್ ಏನೋ ಅನ್ಪೇರು ಕೈಂಡ್ ಹಾರ್ಟೆಡ್ ಪನ್ಪೇರು ಲೈಟ್ ಆದಿಪ್ಪು ತೂನಾಗ ಒಂಚೂರು ಅಂಚ ತೋಜು ಪಂಡ ಇಪ್ಪು ಮಂಡೇಡ್ ಅಂಚ ತೋಜು ಅಂಡ್ ರಿಯಲ್ ಯಾರೇನೋ ಟಿತ್ತಿನಕ್ಲೆ ಮಾತ್ರ ಗೊತ್ತು ಎಕ್ಸ್ಪೀರಿಯನ್ಸ್ ಮಾತ್ರ ಇರೆಗ್ ಅಂಚ ಆವನ್ ಮಸ್ತ್ ಸಪೋರ್ಟಿವ್ ಮೇಜರ್ಲಿ ಇರೆಗ್ ಎಲ್ಲೇ ಆರ್ಟಿಸ್ಟ್ ಏನಪ್ಪಂಡ ಇತ್ತೆ ನರ್ವಸ್ ಆದ್ ಬಿಡ್ಪೇರು ಆಪೋಸಿಟ್ ಇಟ್ಸ್ ಲೈಕ್ ಬೇರೆ ಬೊಟ್ಟದು ಇಜ್ಜಿ ಆಪುಂಡು ಟಾಪ್ ಬರ್ಪುಂಡು ನನಲ್ಲ ಮಲ್ಪುಂಡು ಎನ್ನ ಫಸ್ಟ್ ಶಾರ್ಟ್ 10 ಟೇಕ್ ದೆಬ್ಡೈನಾರೆ ಅಸ್ಲಕ ಎಂಕ ಕೆಲವೊಂದು ಶಾರ್ಟ್ ಇರೆಗ್ ಬರ್ಪುಜಿ ಬರೊಂದಿಪ್ಪುಜಿ ಅವು ಸ್ಟ್ರಗಲ್ ಇರೆಗ್ ಆಕ್ಟರ್ನ ಸ್ಟ್ರಗಲ್ ಗೊತ್ತಿಪ್ಪುಂಡು ಇರೆಗ್ ಆರು ಎಂಕ 10 ಟೇಕ್ ದೆಬ್ಡಾದೇರು ಅರೆಗ್ ಯಾಮಂಟ ಪನಿ ಕುಡ್ಲಿ ಇರೆಗ್ ಗೊತ್ತಾಪುಂಡು ಅರೆಗ್ ಎಂಜಿ ಈನ ಅವೊಂದುಂಡು ಪಂಡ ಅರೆಗ್ ಎಕ್ಸ್ಪೀರಿಯನ್ಸ್ ಇಪ್ಪುಂಡು ಅತ ಅಂಡ್ ಆತ್ ಸಪೋರ್ಟಿವ್ ಇರೆಗ್ ಆತ್ ಕೇರ್ ಮಲ್ತದ ಇಪ್ಪುನಾಗ ಟೀಮ್ ಮೂಡು ಅವು ಮಸ್ತ್ ಖುಷಿ ಆಪುಂಡು ಅಕಲ್ ನೋಟು ಮಾತ ವರ್ಕ್ ಮಲ್ದನ ಅಂಚಂಡ ಏರ್ಪೂರ ಈ ಒಂಜಿ ಸಿನಿಮಾ ಉಲ್ಲೆರ್ ತಂದು ಈ ಕಾಸ್ಟ್ ಅಂದ್ ಪಂಡ್ರೆ ರಮಾನಂದ್ ನಾಯಕ್ ಜೋಡ್ ರಸ್ತೆ ಆರು ಮೇನ್ ಪಂಟರ್ ಎಂಕಲ್ ಬೊಕ್ಕ ಯಾನ್ ಮಲ್ತದೆ ಬೊಕ್ಕ ಪ್ರವೀಣಾಚಾರ್ಯ ಬೊಕ್ಕ ರಂಜಿತ್ ಆಚಾರ್ಯ ಒಂದು ಮುಖ್ಯ ಪಾತ್ರ ಮುಖ್ಯ ಭೂಮಿಕೆಡು ಸುನೀಲ್ ನೆಲ್ಲಿಗುಡ್ಡೆ ಬರ್ಪೇರು ಸುಜಿತ್ ನಿಟ್ಟೆ ಬರ್ಪೇರು ಸಹನಾ ಬರ್ಪೇರು ವಿಘ್ನೇಶ್ ಕುಲಾಲ್ ಬರ್ಪೇರು ಸಂತೋಷ್ ಅಂಚನ್ ಅಂತ ಬರ್ಪೇರು
ಒಂಜಾತು ನನ್ಲ ಮಸ್ತ್ ಜನ ಬರ್ಪೇರು ಮಾನ್ವಿ ಅಂದ್ ಬರ್ಪೇರು ಪ್ರೀತಿ ಕೋಟೆ ಅನ್ನಂದ್ ಬರ್ಪೇರು ಸ್ವಪ್ನ ಅಂದ್ ಬರ್ಪೇರು ಒನ್ನೋಲ್ ಒಂಜಾತು ಜನ ಬರ್ಪೇರು ಬರ್ತು ಪೋಯಿನ ಗೊತ್ತಾಗ ಎಸ್ ಈತು ಪೂರ ಪನ್ನಗ ಪ್ರೊಡ್ಯೂಸರ್ನ ಬಗ್ಗೆ ಪನೋಡೆ ನಮ್ಮ ಸೊ ಪ್ರೊಡ್ಯೂಸರ್ ನಕ್ಲಿ ಎಂಚ ಸಪೋರ್ಟ್ ಮಾಡ್ದೀರ್ ಪಂದು ರಜ್ಜನ ಪ್ರೊಡ್ಯೂಸರ್ ಅತನೆ ಆಕ್ಚುಲಿ ಎವ್ರಿ ಸಿನಿಮಾ ಅಂದ್ ರಜ್ಜನ ಪ್ರೊಡ್ಯೂಸರ್ ಎವ್ರಿ ಸಿನಿಮಾ ಫಸ್ಟ್ ಸ್ಟಾರ್ಟ್ ಆಪುನರೆ ಮೇಕರ್ಡ ಅಂಡ್ ಅವು ಆ ಸ್ಟಾರ್ಟ್ ಅನ್ನು ದುಂಬುಕೊಂಡು ಅಪ್ಪನ ಪ್ರೊಡ್ಯೂಸರ್ ಯಾಪಲ ಇರಿಗೆ ಅವು ರಡ್ಡು ಆಯಿ ಇತ್ಲಕ್ಕ ಅವರೇ ಡೈರೆಕ್ಟರ್ ಯಾ ಸಿನಿಮಾ ಮೇಕರ್ ಅವಾರ್ಡ್ ಪ್ರೊಡ್ಯೂಸರ್ ಅವಾರ್ಡ್ ಸೊ ಯಾನ್ ಶಕಲಕ್ಕ ಬೊಂಬೊಮ್ಮ ಮಲ್ತದೆ ಅಂಡ್ ಐತ ಪ್ರೊಡ್ಯೂಸರ್ಸ್ ಅಕುಲು ದೇ ಆರ್ ಬಿಗ್ ಪ್ರೊಡ್ಯೂಸರ್ಸ್ ಅವು ಮಲ್ಲ ಬಜೆಟ್ದ ಸಿನಿಮಾ ಇರಿಗೆ ಆತ ರಿಚ್ನೆಸ್ ಉಂಡು ಮೇಕಿಂಗ್ ಅವಾರ್ಡ್ ಅವು ಸ್ಟೋರಿ ಲೈನ್ ಅವಾರ್ಡ್ ಅವೊಂಜಿ ಡ್ರೀಮ್ ಪ್ರಾಜೆಕ್ಟ್ ಎಂಕಲ್ನ ಫಸ್ಟ್ ಮಲ್ದನ ಆ್ಯಂಡ್ ನೆತ್ತ ಪ್ರೊಡ್ಯೂಸರ್ಸ್ ಅವು ಆಯಿ ಬಕ್ಕ ಈ ಲಾಕ್ಡೌನ್ ಟೈಮ್ ಮುಡು ಸಿನಿಮಾಗೆ ಕಾಸು ಪಾಡ್ನಂಡತೆ ಅವು ಇಟ್ ವಾಸ್ ನಾಟ್ ಅ ಈಸಿ ಥಿಂಗ್ ಇರೆಗ್ ಪಂಡ ಟೀಮ್ ರೆಡಿ ಆನಾಗ ಎಂಚ ಪಂಡ ಎಂಕ್ ಅವು ಮಲ್ಪೊಡುವಂತ ನಾಟ ಆ ಟೈಮ್ ಪಾರ ಬಲ್ಲಿ ಐಟ್ ಓರಿ ಪ್ರೊಡ್ಯೂಸರ್ ಎನ್ನ ಅಣ್ಣೇನೆ ರಾಜ್ಕುಮಾರ್ ಅಂದ್ ಆರ್ ಎನ್ನ ಸ್ವಂತ ಅಣ್ಣೆ ಅಂಡ್ ನಿತಿನ್ ದೇವಾಡಿಗೆ ಅಂದ ಏನೇ ಜೂನಿಯರ್ ಆಯ್ದು ಬೇಡಿ ಜೂನಿಯರ್ ಅವು ಏನಾಂಡ್ ಪಂಡ ಯಾನು ಫಸ್ಟ್ ಅಣ್ಣಾಡ ಪಂಡ ಎನ್ನ ಮೆಗ್ದಿನ ಮದ್ಮೆ ಆಕ್ಚುಲಿ ಅಪಗ ಅವು ಇನ್ಸಿಡೆಂಟ್ ಆಂಡಂದೆ ಅವು ದೀಪಾವಳಿಗೆ ಅಂದ್ಕೊಂಡು ಎದುರುಕೊಂಡು ಒಂಚೂರು ಅಂದ್ ಆಕ್ಚುಲಿ ಐತ ಪಿರಿಯಡ್ ಎವ್ರಿ ಸಿನಿಮಾ ಹ್ಯಾಸ್ ಅ ಸ್ಟೋರಿ ಇರೀಗ ಐತ ಪಿರಿಯಡ್ ಆ ಟೈಮ್ ಮುಡಿ ಅನ್ನು ಅಡಕೆ ಲಿಟ್ರಲಿ ಗೊತ್ತುಂಡತಿರಿಗೆ ಇತ್ತೆ ಬ್ರದರ್ಲಿ ಉಂಡದು ಎಂಚ ಪೆಟ್ಟು ಅವು ಎಷ್ಟ್ರಸ BBC ಅವು ಮತ್ತೆ ಪಾಡ್ದೆ ಪಾಡ್ತಿಲ್ಲ ನಿಕ್ ಮಲ್ಪರ ಬೇಲೆ ಬಟ್ ಸಪೋರ್ಟಿವ್ ಇರೇಗ ಮಸ್ತ್ ಆಮೇಲೆ ಈತ ಅಮೌಂಟ್ ಒಂದು ಕೊರು ನಾನು ದೀಪಾವಳಿ ದಪ್ಪಗ ನಿಕ್ ರಿಟರ್ನ್ ಕೊರ್ಪೆ ಮ್ಯಾರೇಜ್ ಸೊ ಆಯ್ ಒಂಜಿ ಈತ ಅಮೌಂಟ್ ಅಂದು ಕೊರಿ ಗೆತ್ತದು ಸೊ ಮಲ್ಪುದು ಆಯ್ಪಂಡ ಅವು ಇತ್ತೆ ಅಡೆ ಮುಟ್ಟದ ಅವು ಫಿಕ್ಸ್ಡ್ ಆಯ್ನ ಅಕೌಂಟ್ ಇಪ್ಪನ ಅಮೌಂಟ್ ಅಂಡ್ ಐಡ್ದು ಬುಕ್ಕ ಇಂಕ ಅಂಡ್ ಈ ನನಗೊರ್ಪುಜಿ ನನಗೇನು ಹೊಡ್ಚೆ ನಡ ಈತೆ ನಡ ಅಪ್ಪನೊಂದು ಐಡ್ದು ಬುಕ್ಕ ನನಲ್ಲ ಆವಡತ ಅಮೌಂಟ್ ಅಂಡ್ ಬುಕ್ಕ ನಿತಿನ್ಗೆ ಇಂಚ ಟೆಕ್ಸ್ಟ್ ಮಲ್ದನ ಜಸ್ಟ್ ಇಂಚೆಂಚು ಉಂಡು ನಿತಿನ್ ಇತ್ತಿತ್ತು ಬೋರ್ಡ್ ಎಂಕ ಅರ್ಜೆಂಟಿಗೆ ದಾಲ ಮಲ್ಪರ ಆ್ಯಂಡ್ ಮೋಸ್ಟ್ಲಿ ಮ್ಯಾಕ್ಸಿಮಮ್ ಆಯ್ನ ಪ್ರೊಡ್ಯೂಸ್ ಮಾಡ್ದು ಆಯ್ ಒಂಜಿ 40-50 lakhs ಇಲ್ಲಿ ಆಯ್ನ ಒಂದುಂಡು ಕನ್ಸ್ಟ್ರಕ್ಷನ್ ನಿತಿನ್ನ ಅಂಚೆ ಸುಮ್ಮನೆ ಹೆಂಗೆ ಎಂಡಲ್ಲ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಲ್ಪೊಡ್ಚಿ ಈತೊಂಜಿ ಕೊರ್ಪೆ ಅಂದ್ ಏತ ಒಂಜಿ ಕೊರೊಂದುಲ್ಲ ತಾನ್ ಒಂದು ಪ್ರೊಡ್ಯೂಸರ್ನ ಕಲ ಸ್ಟೋರಿ ಆ್ಯಂಡ್ ದೇ ಆರ್ ದ ಸ್ಟ್ರೆಂತ್ ಇರಿಗೆ ಯಾಪಲ ಒಂಜಿ ಟೀಮ್ ಉಂಡತೆ ಒಂಜಿ ಟೀಮು ಬಂಜಿಗೆ ಕೊಂಡೆ ವರ್ಕ್ ಮಲ್ಪೇರು ಇರಿಗೆ ಪೇಮೆಂಟ್ಲ ಎಕ್ಸ್ಪೆಕ್ಟೇಷನ್ ಮಲ್ಪುನ ಯಾ ಪೇಮೆಂಟ್ಲ ಎಂಕುಲು ಕೊರ್ತುನ ಅದಲ್ಲ ಉಂದಿಜ್ಜಿ ನೆಟ್ ಆಫ್ಟರ್ ರಿಲೀಸ್ ನಿಕಲ್ನ ಏನ ರೆಮ್ಯುನರೇಷನ್ ಉಂಡು ಅವು ನಿಕ್ಲಿಗೆ ಎತ್ತುಂಡು ಅಂದು ಬಂದು ಪ್ರಾಜೆಕ್ಟ್ ಸ್ಟಾರ್ಟ್ ಮಾಡ್ದು ನಂಚೆ ಪಂಡ ಇರಿಗೆ ಲಿಟ್ರಲಿ ಅಪ್ಪಗ ಕಾಸು ಇರಿಗೆ ಕೊರ್ರ ಕಾಸು ಎರಡಲ್ಲ ಪಾಡುಜೇರಿ ಇರಿಗೆ ಪ್ರೊಡ್ಯೂಸರ್ಸ್ ಇರಿಗೆ ಪೋಂಡ ಇತ್ತೆ ದಾದ ಟೈಮ್ ನಡ್ತೊಂದುಂಡು ನಿಕುಲ್ ದಾದ ಅಂದು ಅಂಡ್ ಇರಿಗೆ ಅವ್ವೇ ಬೇಲೆ ಮಲ್ಪನ ಇರಿಗೆ ಬೇತೆದಲ್ಲ ಮೈಂಡ್ ಬಲ್ಪುಜಿ ಬ್ಲಾಕ್ ಇರಿಗೆ ಏಮಂಡೆ ಎಂಕುಲು ಲಿಟ್ರಲಿ 15 ಜನ ವೇಸ್ಟ್ ಕುಲ್ಲು ಅಂದ ಇಲ್ಲಾಡು ದಾದ ಮಾಡ್ಬೋದು ಅದು ಎಂಕ್ಲಿಗೆ ಸಿನಿಮಾ ಮಲ್ಪುನೇ ಒಂಜಿ ಫ್ಯಾಷನ್ ಎಂಕ್ಲಿಗೆ ಉಂದಾಂಡ ಮಲ್ತೊಂದು ಪೋಲಿ ಇರೆಗ್ ಅಂಚಾಂಡ ಐಕ್ ಸಪೋರ್ಟಿವ್ ಕಾಸು ಬೋಡೆ ಆಪುಂಡು ಇರೆಗ್ ಏನ ಬಜೆಟ್ ಬೊಡ್ಚಿ ಪಂಡಲ್ಲ ಸಿನಿಮಾಗೆ ಒಂಜಿ ಆತು ಕಾಸು ಪೋಪುಂಡಿ ಸೊ ಅವೇ ಅಕುಲ್ ರೆಡ್ಡಿ ಜನ ಮಸ್ತ್ ಸಪೋರ್ಟಿವ್ ಅತ್ತೆ ಏನಾನ ಮ್ಯಾನೇಜ್ ಬರ್ತಂಡಿ ಎಸ್ ಈ ಮೂವಿಡಂತೂ ಆಕ್ಟ್ ಮಲ್ತಾರೆ ನನ್ನ ನೆಕ್ಸ್ಟ್ ಎಲ್ಲ ನೇನೆ ಕಂಟಿನ್ಯೂ ಮಲ್ಪೊಡುಂದುಲ್ಲಾರ ಇಂಚ ಇಜ್ಜಿ ಆಫರ್ ನಿ ಬೈದುಂಡೆ ನೆಕ್ಸ್ಟ್ ಆಫರ್ ಅಗಸ್ತ್ಯದನೆ ಆಕ್ಚುಲಿ ಅವೇ ಫಸ್ಟ್ ಬೈದಿನಿ ಅಗಸ್ತ್ಯ ಮಲ್ಲ ಮೂವಿ ಅವೇ ಅಗಸ್ತ್ಯ ಉಂಡು ಅಂಚನ ರಡ್ಡು ಮೂವಿ ಅಗಸ್ತ್ಯದಾನ ದುಂಪಾಟ್ ರೀಸನ್ ಉಂಡು ಇರೆಗ್ ಇಟ್ ಮುಂಬೈಡ್ ಮಾತ ಶೂಟ್ ಉಂಟು ಅವು ಇರೆಗ್ ಅದಾಗ ಸಪೋರ್ಟಿವ್ ಇತ್ತಿಜಿ ಮುಂಬೈಗೆ ಮಾತ ಪೋಪನ ಕೊರೋನಾ ಆ ಟೈಮ್ ಲಾಕ್ಡೌನ್ ಅವು ಸಪೋರ್ಟಿವ್ ಟ್ರಾವೆಲ್ ಆವಡ ಅವಳು ಮುಂಬೈಡ್ ನಮಡ್ಲ ಜಾಸ್ತಿ ಪರಿಸ್ಥಿತಿ ಆಳಿತ್ತು ಇತ್ತೆ ಕೊರೋನಾ ಪಂಡವು ಎಂಕ್ಲೆಗೆ ಇತ್ತೆಲ್ಲ ಕೇಸಸ್ ಉಂಡು ಬಟ್ ಎಂಕ್ಲು ಐನ್ ಒಂಜಿ ನಾರ್ಮಲ್ ಫೀವರ್ ಲಕ್ಕಗೆ ತೊಂದ ಒಂಜಿ ನಾರ್ಮಲ್ ಡಿಸೀಸ್ ಲಕ್ಕ ಆತಂಡ ಅಪಗ ಅಂಚತ್ತ ಕೊರೋನಾ ಪಂಡ ಅಪಗ ಆಯ್ತು ಒಂಜಿ ವೈಬೇ ಬೇತೆ ಅವು ನ್ಯೂಸ್ದಕುಲು ರಣ ಕೇಕೆ ರಣ ಬೀತಿ ಬೊಬ್ಬೆ ಅಂತ ಮಾಡ್ತಿ ಒಂಜಿ ಪೋಡಿ ಪದ್ದಿದಿತ್ತೇರು ಒಂಜಿ ಆಯ್ತ ಬೇತನೆ ಒಂದಿತ್ತು ಸೊ ಅವು ಸಪೋರ್ಟಿವ್ ಇತ್ತಿಜಿ ಅಂಚದೊಂದು ಪ್ರಾಜೆಕ್ಟ್ ಮಲ್ತನ ಒಂದು ಫಿನಿಶ್ ಮಲ್ತದ ನನ್ನ ಒಂದೆತ್ತ ಒಂಜಿ ಒಂಜಿ ರಿಲೀಸ್ ಗಿಲೀಸ್ ಆಯಿ ಬೊಕ್ಕ ಅವು ಸ್ಟಾರ್ಟ್ ಮಾಡ್ಬೋದು ನವಂಬರ್ದ ಬೊಕ್ಕ ಅವು ಸ್ಟಾರ್ಟ್ ಮಾಡ್ಬೋದು ಪ್ಲ್ಯಾನ್
ಅಂಚ ನಮಗ ಎಲ್ಲಿಯ ಪೊಣ್ಣಗ್ ನನಲಾತ ಆಫರ್ ಬರುವುದು ಅಪ್ಪುಣ ಎಂಕಲ್ ಡೆಫಿನೆಟ್ಲಿ ಬರುವುದು ಆಯ್ಪಂಡ್ ಇರಿಗೆ ಯಾನ್ ಪನ್ಪ ಇನ್ ದ ಎಂಡ್ ಇರೇನ್ ಇಂಡಸ್ಟ್ರಿ ಕಾಪು ನೀರ್ನ ಟ್ಯಾಲೆಂಟ್ ಬೇತೆ ದಾಲ ಕಾಪು ಇರ್ ಇನ್ಫ್ಲುಯೆನ್ಸ್ಡ್ ಒಂಜಿ ಪ್ರಾಜೆಕ್ಟ್ ಮಲ್ಪೊಲಿ ರಡ್ ಮಲ್ಪೊಲಿ ಒಬ್ಬೊಬ್ಬ ಬಂಡ ಮೂಜಿ ಮಲ್ಪೊಲಿ ಅಮ್ಮೆಡ ಮಸ್ತ್ ಕಾಸಿ ಗೊತ್ತಾಂಡೆ ಸೊ ಇರೇನ್ ಕಾಪುನ್ ಲಾಸ್ಟ್ ಟ್ಯಾಲೆಂಟ್ ಇತ್ತಂಡ ಇರ್ ಉಲ್ಲಾರು ಈ ಜಂಡ ಆಬ್ವಿಯಸ್ಲಿ ಎನ್ನ ಇಲ್ಲದಕ್ಕುಲ್ ಮೇನ್ ಅದು ಒಂದೇ ರೀಸನ್ ಪಂಡೇಜಿನ ಒತ್ತೊಂದಯರು ಯಾನೆ ಪೋದು ಆಡಿಷನ್ ಪೋಪೆ ಫಿಲ್ಮ್ಗೂ ಸೇರ್ವೆ ಅಂಜ ಮತ್ತೆ ಪಂತ ಒತ್ತೊಂದಯರು ಎನ್ನ ಟ್ಯಾಲೆಂಟ್ ತೂದು ಬತ್ತೆರತ್ತ ಕೇಂಡಿರತ್ತ ಪಂದ ದಾಯಪಂಡ ಈತ್ನೆಟ್ಟ ಇಂಚ ಆತ ಟಿವಿಗ ಮತ್ತೆ ಪೋಪೆನ್ ಇನ್ನಿದಿಲ್ಲ ಇಜ್ಜಿ ಬೊಕ್ಕ ಇಲ್ಲದಕ್ಕುಲ್ ಐದು ದುಂಬೆ ಎನ್ನಿದಿತ್ತಿಜೇರು ಅಂತ ಆಫರ್ ಬತ್ತರತ್ತ ಎನ್ನ ಅಜ್ಜಿಯೇ ಪಲಪನ ಒಂದಿತ್ತೇರು ಜೊತೆಯಲ್ಲಿ ಬರ್ಪುಣತೆ ಅಂದ್ ಐಟ್ ಅನುನ ಕ್ಯಾರೆಕ್ಟರ್ ಇಷ್ಟರೇ ಮಸ್ತ್ ಅರೇಂಜ್ ಪನ ಒಂದಿಪ್ಪೇದೆ ರೇಪಲ ಶೋಕತ ಕ್ಯಾರೆಕ್ಟರ್ ಪಂದ ದಾಯಪಂಡ ಇತ್ತದ ನೆಟ್ ಪಂಡ ಫಿಲ್ಮ್ ಪೋಪುನ್ ಪಂಡ ಅವು ಎಡ್ಡೆತ್ತುಂದೆ ಕೆಲವೆರೆಗೆ ಗೊತ್ತಿಪ್ಪು ನೇಬರ್ಸ್ ನಾಕುಲ ಅವಳ ಫ್ಯಾಮಿಲಿ ದಕುಲ ಫಿಲ್ಮು ಪೋಯೋಲ ತೂಪುನ ದೃಷ್ಟಿಯೇ ಬೇತೆಪ್ಪು ಅಂಚೆ ಇಪ್ಪುನಾಗ ಅಜ್ಜಿಗೊಂದು ಆಸೆ ಇತ್ತೆ ನಾಲ್ತಲ ಇಂಚಿನ ಕ್ಯಾರೆಕ್ಟರ್ಲ ಇಪ್ಪುಂಡು ಮಾತ ವರ್ಸ್ಟ್ ಕ್ಯಾರೆಕ್ಟರ್ ಎತ್ತು ಪಣ ಮೂವಿದ ರೂಮರ್ಸ್ ಎಂಚುಂಡು ಬಂಡ ಅವೆ ಯಾನ್ ಎಕಡೆ ಪನ್ಲಕ ಏರೋ ಒಂಜಿ ರಡ್ ಜನ ಇಂಡಸ್ಟ್ರಿಡ್ ಇಜ್ಜಂದೆ ಎಂಕಲ್ ಪನ್ರಲ್ಲ ಆಪುಜಿ ಪಂಡ ಏರೋ ಒಂಜಿ ರಡ್ ಜನ ನನ್ನ ಮಲ್ಪೇರಂದು ಹೋಲ್ ಇಂಡಸ್ಟ್ರಿ ಪಾತ ಜನರಲ್ ಕಾಮನ್ ಪೀಪಲ್ ಪಾತಿರ್ನು ಇಂಡಸ್ಟ್ರಿದ ಬಗ್ಗೆ ಬ್ಯಾತೇನೆ ಇರಿಗೆ ಇಜ್ಜಂಡೆ ಆತ್ಮಲ್ಲ ಇಂಡಸ್ಟ್ರಿ ಅಂದ್ ಇಪ್ಪುಂಡ ಆತ್ಮಲ್ಲ ಇಂಡಸ್ಟ್ರಿ ಅಂದ್ ಸರ್ವೈವ್ ಅವರ ಚಾನ್ಸ್ ಇಜ್ಜಿ ಅವೊಂಜಿ ಪಂಡ ಇರಗ್ ಪ್ರೊಫೆಷನ್ ಅವೊಂಜಿ ನಮ್ಮ ಅವೇನು ಪ್ರೊಫೆಷನ್ ಆದ್ ಗೆತ್ತೊಂಬನ ಆತ ಮೆಚೂರ್ ಆತಿಜ ಪಂಡ ನಮ್ಮನ ಹಳ್ಳಿ ಸೈಡ್ ಐಕೊಂಜಿ ಅರೆ ಈರೆಗ್ ಹೀರೋಯಿನ್ ಪಂಡ ತುಪ್ಪನ ಕಾಸ್ಟ್ಯೂಮ್ ಗೊತ್ತಂಡೆ ಈರೆಗ್ ಆ ಮೈಂಡೆಡ್ ನಮ್ಮ ಪಂಡ ನಂಗೆ ಆತು ಉಂದಿಜ್ಜಿ ಐತ ಬಗ್ಗೆ ಮತ್ತೆ ಆತು ಉಂದಿಜ್ಜಿ ಸೊ ಅಂಚಾದಕ್ಕುಲು ಪಾತಿರ್ವೇರಾತೆ ಅಕ್ಲಿಗೆ ರಿಯಾಲಿಟಿ ಗೊತ್ತಿಪ್ಪುಜಿ ಆ ಪ್ರೊಫೆಷನ್ದ ಒಂದು ಗೊತ್ತಿಪ್ಪುಜಿ ಸೊ ಅಂಚ ಪಾತಿರ್ವೇರು ಒಂದು ಒಲ ಒಂಜಿ ರಡ್ಡು ಕಡೆಟ್ ನಡಪನ ಘಟನೆ ಹಿಡ್ದು ಎವ್ರಿ ಪೇರೆಂಟ್ಸ್ ಅರೆ ಅವು ಪೋಂಡ ತಪ್ಪುದನ್ನ ಪೂರ ಜನ ಅಂಚಿನ ಇಪ್ಪಿರೋದನ್ನ ಸಾಧ್ಯ ಇಜ್ಜತಿ ಪೂರ ಜನ ಅಂಚೆ ಇತ್ತನ ಅಂಚಿತ್ನ ಒಂಜಿ ಫೀಲ್ಡ್ ಅಂಚಿತ್ನ ಒಂಜಿ ಇಂಡಸ್ಟ್ರಿ ಇಪ್ಪುಂಡ ಸೊ ಅವು ಪ್ರತಿ ಮಸ್ತ್ ಯಾನ್ ಅಬ್ಸರ್ವ್ ಮಲ್ಪನ ಇತ್ತ ನೆಟ್ ಎರಗಂಡಕೆಂಡ ಪೇರೆಂಟ್ಸ್ ಫಸ್ಟ್ ಅಪೋಸ್ ಮಲ್ಪನೆ ಐಕ್ ಬಟ್ ಆ ಕ್ಯಾರೆಕ್ಟರ್ ನೀಡ್ ಇತ್ತಂಡೆ ಇರೇಗ ಕಾಸ್ಟ್ಯೂಮ್ಸ್ ಮಾತ ಎಂಕುಲು ಐತೆ ಎಂಕಲ್ನ ಸಿನಿಮಾಗ ಅವಡು ಎಂಕಲ್ನ ಕೋಸ್ಟಲ್ ಉಡ್ಡು ಅವಡು ಇರೇಗ ಅಂಚಿತ್ನ ಪಾಡ್ನ ನೆಸೆಸಿಟಿ ಇಜ್ಜಿ ಎಂಕುಲು ಪನ್ಪುನ ಸ್ಟೋರಿ ಎಂಕುಲು ಪನ್ಪುನ ಎಂಕಲ್ನ ನೇಟಿವ್ ದ ಬಗ್ಗೆ ಪನ್ನೋಡಾಂಡೆ ಎಂಕುಲು ಇಡ್ರಿ ಪತ್ರಡೆ ಅಂತ ತೋಪವಲಿ ಬಿಡ್ದು ಇರೆಗ್ ಸ್ವಿಮ್ಮಿಂಗ್ ಪೂಲ್ ಉಡ್ದು ಲಕೊಂಬ ಬಿಕೆನಿನ್ ತೋಚ್ಬಾರು ನಾನ್ ಸೆನ್ಸ್ ಗೊತ್ತಾಂಡೆ ಅವು ಸಿನಿಮಾ ಮೇಕರ್ಗೂ ಗೊತ್ತಿಪ್ಪುಂಡು ಆಬ್ವಿಯಸ್ಲಿ ಎಂಚಿನ ಅಂದ ಅವು ಪೇರೆಂಟ್ಸ್ ಪಂಡ ಬ್ಯಾತಿ ನಂಡಲ್ ತೂಪೇರತ ಐನು ಕನೆಕ್ಟ್ ಮಲ್ತು ಬಿಡ್ಪೇರು ಅಡಿಗೆ ಎಸ್ ಲಾಸ್ಟ್ ಅದು ದಾದಾಳ್ನ ಪನ್ರಿತ್ತನ ಪನೋಲಿ ನಿಕ್ಲೆಗಂದು ಡೆಫಿನೆಟ್ಲಿ ಪಂಟರ್ಸ್ ಪನ್ಪುಜಿ ಒಂಜಿ ಗ್ರ್ಯಾಂಡ್ ಏನನ ಮಲ್ದಂದೆ ಅನ್ನ ಯಾಪಲ ಹೋಪ್ ಪಂಡ ಏನು ಪಂಡ ಓವರ್ ಹೋಪ್ ದಾಲ ಕ್ರಿಯೇಟ್ ಮಲ್ಪುಜಿ ಬಟ್ ನಿಕ್ಲೆಗ್ ಮೂವಿನ ಒಂಜಿ ಎಂಜಾಯ್ಮೆಂಟ್ ಯಾ ಫನ್ ಕಂಟೆಂಟ್ ನಿಕ್ಲೆಗ್ ತೂವೋಡು ಆ್ಯಂಡ್ ನಿಕ್ಲೆಗ್ ಒಲಾಂಡಲ ಮೂವಿ ಫಸ್ಟ್ದು ಲಾಸ್ಟ್ ಮುಟ್ಟ ಮೂವಿ ಮುಗ್ಗಿನ ಗೊತ್ತಾವಂದು ಬಿಕಾಸ್ ಎಂಕುಲು ಇಂದು ಪ್ರೀಮಿಯರ್ ಶೋ ಮತ್ತು ಬಿಫೋರ್ ಒಂದೇ ಮಲ್ತದೆ ಎಂಕ್ಲೆ ಗೊತ್ತುಂಡು ಆಡಿಯನ್ಸ್ದ ಎಕ್ಸ್ಪೀರಿಯನ್ಸ್ ಎಂಕುಲು ಮಲ್ತದ ಸೊ ಡೆಫಿನೆಟ್ಲಿ ಎಂಜಾಯ್ ಮಲ್ಪವರು ಪಂಟರ್ಸ್ಡ್ ಒಂಜಾತು ಜನ ಲಾಕ್ಡೌನ್ ಎಸ್ಪೆಷಲಿ ಬಂಗ ಬತ್ತದ ಮಲ್ದನ ಅಂಚಿತ್ನ ಸಿನಿಮಾ ಸಪೋರ್ಟ್ ಇತ್ತನ ನಾನಲ್ಲ ಮಲ್ಲ ಹತ್ತು ಪ್ರಾಜೆಕ್ಟ್ ಮಲ್ಪರ ಸಾಧ್ಯ ಆಪುಂಡು ಸಿನಿಮಾ ಮೇಕರ್ ನಕ್ಲೆಗೆ ಸೊ ಇನ್ ದ ಎಂಡ್ಗೆ ಯಾನ್ ಪನ್ಪನ ಆಡಿಯನ್ಸ್ ತೂದು ಇರ್ನ ಸಿನಿಮಾ ಏನಂದು ಪಂಜೆರಡ ಅವು ಇರು ಸಿನಿಮಾನೇ ವೇಸ್ಟ್ ಸೊ ರಿಕ್ವೆಸ್ಟ್ ತೂಲೇಂದು ಐಡ್ದು ಬೊಕ್ಕದ ಇರಗ್ ಅವು ಒಪಿನಿಯನ್ ಕೊರ್ಪಾರ ನೆರ್ಪಾರ ಏನ ಮಲ್ಪಾರ ಐಡ್ದು ಬೊಕ್ಕ ಬಟ್ ತೂಲೆ ಒನ್ಸ್ ಯು ವಾಚ್ V4 ಸ್ಟ್ರೀಮ್ಡ್ November 13 ಬರ್ಪುಂಡು ಆ್ಯಂಡ್ ಐತ ಟಿಕೆಟ್ಸ್ ಅವ ಡೀಟೇಲ್ಸ್ ಅವಡು ಬಾಕಿದ ಪೂರಲ್ಲ ಇನ್ನಿಕ್ಲಿಗೆ ಅವೈಲೇಬಲ್ ಉಂಡು ವೆಬ್ಸೈಟ್ ಅಥವಾ ಎಂಕಲ್ಲ ನೆಟ್ 499 ದ V4 ಸ್ಟ್ರೀಮ್ ದ ಸಬ್ಸ್ಕ್ರಿಪ್ಷನ್ ದೊಟ್ಟು ಎಂಕಲ್ನ ಟಿಕೆಟ್ ನಿಕ್ಲೆ ಫ್ರೀ ಅವೈಲೇಬಲ್ ಆವೊಂದುಂಡು ಬಿಕಾಸ್ 499 ದ ನಿಕ್ಲೆಗ್ ಇಯರ್ಲಿ ಸಬ್ಸ್ಕ್ರಿಪ್ಷನ್ ಒನ್ ಇಯರ್ ನಿಕ್ಲು ಪ್ರೀಮಿಯಮ್ ದ ಪೂರ ಕಂಟೆಂಟ್ಲ ಎಂಜಾಯ್ ಮಲ್ಪೊಲಿ V4 ಸ್ಟ್ರೀಮ್ ದ ಸೊ ಪ್ರಮೋಷನಲ್ ಆಫರ್ ಅದೇ ಎಂಕುಲು ಪಂಟರ್ಸ್ ದಕ್ಕಲು ಫ್ರೀ ಬರೋಂದಲ್ಲ ನಿಕ್ಲೆಗ್ ಸೊ ಎಂಜಾಯ್ ಮಲ್ಪಲೆ ಪ್ರೀಮಿಯಮ್ ಟಿಕೆಟ್ಸ್ ಬೈ ಮಲ್ಪಲೆ ಆತೆ ಥ್ಯಾಂಕ್ ಯು ವೆರಿ ಮಚ್ ಅಂತ ಇರಿಗದಲ್ಲ ಪಂಡ್ರೆ ಉಂಡೆ ಪಂಡದ ಪೂರ ಮುಗಿನ ಎಸ್ ಆ್ಯಂಡ್ ಥ್ಯಾಂಕ್ ಯು ಇರೆಗ್ ಮಸ್ತ್ V4 ಸ್ಟ್ರೀಮ್ಗು ಬಿಕಾಸ್ ಒಂಜಿ ಸಿನಿಮಾ ಮಲ್ಪುನ
ಮಸ್ತ್ ಜನತ ಕನ ಇತ್ತೆ ಯಂಗ್ ಜನರೇಷನ್ ಉಂಡು ಆಯ್ತು ಮಸ್ತ್ ಜನತ ಕನ ಸಿನಿಮಾ ಮಲ್ಪುನ ಆ್ಯಂಡ್ ಮಸ್ತ್ ಜನ ಆ ವೇಟ್ ಪ್ರೊಫೆಷನ್ ನಾಡೊಂದುಲ್ಲೇರು ಬಿಕಾಸ್ ಇರೆಗ್ ಕ್ರಿಯೇಟಿವ್ ಫೀಲ್ಡ್ ಸಿನಿಮಾ ಅಂದಿಪ್ಪುನು ಇರೆಗ್ ಆ್ಯಂಡ್ ಮಸ್ತ್ ಜನ ಮಸ್ತ್ ಬೇಗನೆ ಉಂದಾಪೇರು ಡಿಫೀಟ್ ಈನ ಪನ್ಪೇರು ಸೋಲು ಒತ್ತೊಂಬೇರು ಒಂಜಿ ರಡ್ಡು ಸಿನಿಮಾಗ್ ನಿಕುಲು ಸೋಲು ಒತ್ತೊಂದು ಪಿರಪು ಎರಡು ನಿಕ್ಲಿಗೆ ದಾಲ ಮಲ್ಪರ ಒಂದು ಬೊಕ್ಕಲ ಪ್ರಯತ್ನ ಮಲ್ತೊಂದೆ ಇಪ್ಪೋಡು ಇರೆಗ್ ಯಾಪ ಏನ ನಾವು ಏನ ಎಂಕ್ ಯಶ್ ಶೆಟ್ಟಿ ಅಂದು ಆರ್ ಆ್ಯಕ್ಟರ್ ಉಲ್ಲೇರು ಉಡುಪಿದಾರ್ ನಮ್ಮ ಆರ್ ಪಂತ ನಂಜಿ ಪಾತಾರೆ ನಿಕ್ಲಿ ಸಿನಿಮಾ ಯಾಪಲ ಒನ್ ಫ್ರೈಡೇದ ಯಾಪಲ ಒಂಜಿ ಫ್ರೈಡೇ ಇರ್ನ ಲಕ್ ಓಲಿತ್ತನ ಒಡೆಗ ದಕ್ಕು ಒಡೆಗ ಪೂಂದು ಹಾರ್ಡ್ ವರ್ಕ್ ನಿಕಲ್ನ ವರ್ಕ್ ನಿಕಲ್ ಮಲ್ತೊಂದೆ ಇಪ್ಪೋಡು ಆಬ್ವಿಯಸ್ಲಿ ಸಿನಿಮಾ ಮಲ್ಪನಾಕ್ಲಿಗೆ ಬಂದ್ಪುನೇನು ಸಿನಿಮಾ ಮಲ್ತೊಂದು ಇಪ್ಪಲೆ ಸಿನಿಮಾ ಯಾಪಲ ನಿಕ್ಲೆ ಹಾರ್ಡ್ ವರ್ಕ್ ಮಲ್ತೊಂದು ಸಿನಿಮಾ ಯಾಪಲ ಕೈ ಬಿಡ್ಪುಜಿ ಎಲ್ಲ ಅಂದಾಜಿಟ್ಟು ಕೈ ಬಿಡ್ಪುಜಿ ಥ್ಯಾಂಕ್ ಯು ಸೋ ಮಚ್ ಈತು ಪೊರ್ತು ಎಂಗ್ಲಟಿಗಿತ್ತು ಮಸ್ತ್ ಎಂಟರ್ಟೈನ್ಮೆಂಟ್ ಮಲ್ತದು ತೂಯರತ ಉಂದುವೆ ಬರ್ಪಿನ ನವೆಂಬರ್ 13th ಪಂಟರ್ಸ್ ಪನ್ಪಿನಂಚಿನ ತುಳು ಕಾಮಿಡಿ ಮೂವಿ ರಿಲೀಸ್ ಆಯರುಂಡು ಅಂಚನೆ ಅಕ್ಟೋಬರ್ 15th ಈ ಮೂವಿದ ಟ್ರೈಲರ್ಲ ರಿಲೀಸ್ ಆಯರುಂಡು ನಿಕಲ್ನ ತೂದು ಎಂಜಾಯ್ ಮಲ್ಪಲೆ ಪನೊಂದು ಒಂದು ಈ ಪೊರ್ತುದ ವಿಶೇಷ ಕಾರ್ಯಕ್ರಮ ನಿರಂತರವಾಯಿನ ಸುದ್ದಿ ಮಾಹಿತಿ ಮನೋರಂಜನೆಗಾದ ತೂವೊಂದಿಪ್ಪಲೆ V4 ನ್ಯೂಸ್.